ರೂಪೇಶ್ ಶೆಟ್ಟರಿನ ಒಂಜಿ ಎಫರ್ಟ್ ಆರು ಬದಿನ ಭಂಗ ಇನಿ ಜನಕ್ಕುಲು ಥಿಯೇಟರ್ಗೆ ಬತ್ತ ತೂವನಗ ನಂಗೆ ಗೊತ್ತಪ್ಪ ನಾವು ಸಕ್ಸಸ್ ಹಣ ಬಂದು ಲಾಭದ ಹೆಂಗೆ ಗೊತ್ತು ಬಟ್ ಪಾಡಿನದ ರೆಸ್ಪಾನ್ಸಿಬಿಲಿಟಿ ಆನ ಇನ್ನು ಇಂಚಾಲ ಮಲ್ತಾನಿಗೆ ದೆಪ್ಪದು ಕೊರ್ಪೊಂದು ಎಡ್ಡ ಬಜೆಟ್ ಸಿನಿಮಾ ಅಲ್ಬೇಕಾದ್ರೆ ಆ ಪಾತ್ರ ನಾನು ಒರಿಪಾದೆ ಸೊ ಇನ್ನಿಗೆ ಪ್ರೊಡ್ಯೂಸರ್ ನಗಲು ಸೇಫ್ ಆದ್ರೆ ಅವೇ ಹೆಂಗಲ್ಲ ಮಲ್ಲ ಸಕ್ಸಸ್ ಬಿಕಾಸ್ ಫಸ್ಟ್ ಯಾನಿ ಸಿನಿಮಾ ಸೈನ್ ಮಲ್ಪನಾಗ ಹೆಂಗ್ ದಾಲ ಡೌಟ್ ಇಜಾನ್ ಬಿಕಾಸ್ ಆಫ್ ಕಾಸ್ ಒಂಜಿ ಬ್ಲಾಕ್ ಬಸ್ಟರ್ ಹಿಟ್ ಕೊರ್ನ ಟೀಮ್ ಒಂದು ಒಂಜಿ ಮೂವಿನ ಮಲ್ಪನಾಗ ಪ್ರತಿಯೊಂದು ಡಿಪಾರ್ಟ್ಮೆಂಟ್ ಏತ್ ಇಂಪಾರ್ಟೆಂಟ್ ಆಪನ್ ಬಂದು ನಮ್ಮ ರೂಪೇಶ್ ಶೆಟ್ಟಿ ಕಲ್ಪೋರ್ದು ಯಾಪಂಡ ಖಂಡಿತ ನಿಖಿಲ ಪೇಷನ್ಸ್ಗೆ ಅಂತ ಥ್ಯಾಂಕ್ಸ್ ಬಂದ ಯಾಕಂಡ ಟೈಮ್ ಬೈದಾರು ಟೈಮ್ ಬದ್ದು ಪ್ರತಿ ಊರಿಗೆಲ್ಲ ಪಾತಿರ್ನಾಗ ನಿಖಿಲ ಸಮಯ ಕೊರೊಂದಲ್ಲ ಐ ಕ್ಯಾನ್ ಸುರುಕಾದು ಥ್ಯಾಂಕ್ ಯು ಪಂಪೆ ಇದೇ ನಾವು ಮೂಲ ಕುಲ್ದಿತ್ತಿಲ್ಲ ನಮ್ಮ ಮಂಡೆ ಒಲು ಪುಣ ಹೌದು ಅದ ಕೆಲವು ಬೇರೆ ಮಾತು ಪೆಂಡಿಂಗ್ ಉಪ್ಪುಡು ಸಂಜದ ಅವಳು ಇನ್ನೊಂದು ಪ್ಲಾನ್ ಸುರುಕಾದ ಈತ ಜನ ಅವು ಏನನ್ನು ಪುಗಾರೇ ಪ್ರೆಸ್ ಮೀಟ್ ಲೆತ್ತಿಲ್ಲ ಕಾದನು ಬಟ್ ಖಂಡಿತವಾದ್ಲ ಅಕಲು ಪುಗಾರನ್ನ ಆ್ಯಕ್ಚುಲಿ ಅಕ್ಕಲು ಏನನ್ನು ಪುಗಾರ್ರೆ ಅವು ಬಟ್ ಏನನ್ನು ಪುಗಾರ ಹೊಡೆದಾಣ ಈಗ ಮೇಯ್ನ್ ಕಾರಣ ಅಕ್ಕಲೆ ಯಾಕೆ ಬಂಡ ಎನ್ನ ಸಿನಿಮಾ ಎಂಡಾನಾಗ ಪ್ರತಿ ಸಿನಿಮಾಡ್ಲೆ ಬರಬೆ ರೂಪೇಶ್ ಶೆಟ್ಟಿಂದ ಪಾಡು ನಾನು ಫಿಲ್ಮ್ ಬೈ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಟೀಮ್ ಅಂತ ಪಾಡುವೆ ಯಾಕೆ ಬಂಡ ಈತ ಇನ್ನು ಮಾತು ಆ ಹೊಡೆದಾಣ ಮಿರಾಕಲೇ ಬರೋಲ್ಲ ಪ್ರತಿ ಸಿನಿಮಾ ಜನಕ್ಕೂ ಬರ್ತದೆ ಈತ ಮೋಕೆ ತೋಜಾವಿರ್ದಾಂಡ ಅದಕ್ಕೆ ಕಾರಣ ರೂಪೇಶ್ ಶೆಟ್ಟಿ ಅದ್ದು ರೂಪೇಶ್ ಶೆಟ್ಟಿ ಹೆಂಗೆ ದಾದ ಬೇಲೆ ಗೊತ್ತೇ ಏನು ಮಲ್ತೊಂದಿಲ್ಲ ಅಣ್ಣ ಈಗ ಮಾತ ಕಾರಣ ಎನ್ನ ಪಿರವುಪುನ ಅಂಚಿನ ಒಂಜಿ ಅತ್ಯದ್ಭುತವಾದ ಅಂಚಿನ ಟೀಮ್ ಪನ್ಪುನ ಅಂಚಿನ ಒಂಜಿ ಶಕ್ತಿಯಿಂದ ಪನೊಲಿ ಯಾಕಂದ್ರೆ ಯಾನ್ ಏಪಲ್ಲ ಕೆಲವರು ಪಂಡ್ರೆ ಅವು ಆಯನೆ ತೋಜು ಮಾರ ಅಂದ್ಬಿಟ್ಟು ಯಾನ್ ತೋಜು ಮಾತ್ರ ಬಟ್ ಯಾನ್ ತೋಜೋಡ್ದಾಣ ಏತೋ ಒಂಜಿ 20-25 ಅಂತ ಒಂಜಿ ಮಲ್ಲ ಕೋರ್ ಟೀಮ್ ಉಂಡೆ ಅನ್ನೊಟ್ಟಿಗೂ 25 ಜನ ಡೈಲಿ ಆಯ್ತು ಬೇರೊಂದು ಪ್ರಮೋಷನ್ಸ್ ಆದಬ್ಬು ಕಂಟೆಂಟ್ಸ್ ಆದಬ್ಬು ಸಿನಿಮಾದ ವಿಷಯ ಆದಬ್ಬು ಎವ್ರಿ ಡೇ ಓವರ್ ಆಲ್ ಟೀಮ್ ಪೋನಾಗ 150 ಮಿತ್ತುಂಡು ಜನ ಅಂಡ್ ಒಂಜಿ ಡೈಲಿ ಮೀಟ್ ಅಪ್ ಆಪನ ಒಂಚೂರು 25 ಜನದ ಕೋರ್ ಟೀಮ್ ಆಗಲೇ ನಾನು ಥ್ಯಾಂಕ್ ಯು ಪನ್ಪೆ ಎಲ್ಲ ಜಾಸ್ತಿ ಬರ್ತದೆ ಎತ್ತನುಂಜಿ ಟೈಮ್ ಆಯ್ತು ನಾನು ಒಂಚೂರು ಡೀಟೇಲ್ಸ್ ಪನ್ಪೆ ಅದೇ ಸುರುಕಾದು ಸಕ್ಸಸ್ ಮೀಟ್ ದಾಯದಿ ಒಂದಿಲ್ಲ ಬಣ್ಣಾಗ ನಿಖಿಲ ನಮ್ಮ ಏಪಲ ರಿಲೀಸ್ಗೆ ತುಂಬ ನಾನು ನಮ್ಮ ಪ್ರೆಸ್ ಮೀಟ್ ಮಲ್ಪ ಸಪೋರ್ಟ್ ಮನ್ಪ್ಲೆ ಎಂಗ್ಲಿಗಂತ ಸಿನಿಮಾಗೆ ಎಂದರೆ ಹೆಲ್ಪ್ ಮನ್ಪ್ಲೆ ಅವು ಒಂದು ಬಟ್ ಏಪಲ ದಾದಾಪುಡು ಸಿನಿಮಾ ಇಟ್ಟೇ ಬಕ್ಕ ಎಪ್ಪನ 100 ದಿನ ಫಂಕ್ಷನ್ ಮಲ್ತ್ರೆ ನಿಖಿಲ ಲೆಪ್ಪೋನಮ್ಮ ಬಟ್ ಈ ಸಲ ಅಂದ ಆದ ಇನಿಯತ್ತು ಎನ್ನಿದ್ದೀನಿ ನಾನು ಮುರಣಿ ಎನ್ನದೆ ಯಾಕೆ ಬಂದು ಈ ಸಲ ನಮ್ಮ ಬಜೆಟ್ ಒಂಚೂರು ಜಾಸ್ತಿ ಇತ್ತು ಒಂಜಿ 1.5 ಕೋಟಿ ತುಳು ಸಿನಿಮಾಗಂದು ಪಾಡುವನ್ ಬಣ್ಣ ಇತ್ತದ ಕಾಲಡ್ ನಂಗೆ ಒವೇ OTT ರೈಟ್ಸ್ ಇದ್ದು ಒವೇ TV ರೈಟ್ಸ್ ಇದ್ದೆ ಕನ್ನಡದ ಕತೆ ಬೇತೆ ಅದು ನನ್ನ ಬೇತೆ ಲ್ಯಾಂಗ್ವೇಜ್ದ ಕತೆ ಬೇತೆ ಸಿನಿಮಾ ಈ ಲೆವೆಲ್ ಹಿಟ್ ಆಡೋಣ ಮಲ್ಲ ಕೋಟಿದ TV ರೈಟ್ಸ್ ಬರ್ಕೊಂಡು OTT ರೈಟ್ಸ್ ಬರ್ಕೊಂಡು ನಂಗೆ ಇತ್ತೆಲ್ಲ ₹1 ಬರೋದು ಪುಣ್ ಥಿಯೇಟರ್ ಮಾತ್ರ ಅಂಚೊಬ್ಬನಿಗೆ ನಾನು ಮುರಣಿದ ಪ್ರೆಸ್ ಮೀಟ್ದ ಬಗ್ಗೆ ಎನ್ನಿದ್ದೆ ನಿಕ್ಲ ಆತ್ ಮಲ್ಲ ಸಪೋರ್ಟ್ ಮಲ್ದಿದ್ದರಿದ್ದೆ ಸುಮಾರು ಜನ ಬಂದು ಬೇರೆ ಸಿನಿಮಾಗೆ ಎಂದ್ರೆ ಒಂದು ಮಲ್ಲ ಕಾರಣ ಪ್ರಮೋಷನ್ ಅಂದು ಸಿನಿಮಾದ ಒಟ್ಟಿಗೂ ಅದಕ್ಕೆ ಕಾರಣ ಏನಂದ್ಕೊಂಡು ನಿಖಿಲ್ ಸೊ ಆ ಏನಂತ ಬ್ಯಾಂಗ್ಳೂರು ಮುರಣಿ ಪ್ರೆಸ್ ಮೀಟ್ ಮಲ್ತ ಮೂಲು ನಿಖಿಲಿಗೆ ಆ ಖುಷಿನ ಪಟ್ಟಿಜಿಂದ ಮಲ್ಲೊಂದು ಅನ್ಯಾಯ ಯಾಕೆ ಬಂದ ನಿಖಿಲ್ದ ನಮ್ಮ ರಿಲೀಸ್ಗೆ ತುಂಬ ಹೆಲ್ಪ್ ಕೇಳುವ ನಿಖಿಲ್ ಹೆಲ್ಪ್ ಮಲ್ತದ್ದು ಸಿನಿಮಾ ಗೆಂದುಂಡು ಅವಾಗ ಏನೇನ್ಯ ಒಂದು ಏಪ ನಮ್ಮ ಪಾಡ್ನಾಗ ಹಾಸನಕ್ಕೆ ರಿಕವರ್ ಆಗ್ಬಿಡು ಆನಿ ನಿಖಿಲ್ ಎತ್ತಿದ ಥ್ಯಾಂಕ್ಸ್ ಬಂದ್ಬಿಟ್ಟು ನಿಖಿಲಿಗೆ ಐಕ್ ಸಕ್ಸಸ್ ಮೀಟ್ ಇಂದ ಮಲ್ದಿನಿ ಐದರ್ಥ ನಮಗದಲ್ಲ ಮಲ್ಲ ಲಾಭ ಆತನ ಬನೆಯಾನು ನಲ್ಲ ಬಲ್ಪಡು ಸುಮಾರು ದಿನ ಆನೆ ದೇವ್ರ ರೇಟ್ ಎಂಗ್ಲ ಒಂದು ಪಾಡಿನ ಬಜೆಟ್ ದಾದೊಂಡು ನಾವು ಎಂಗ್ಲಿಗೆ ಭಾರಿ ಮಲ್ಲ ಯಾಕೆ ಬಂಡ ಇತ್ತ ಕಾಂತಾರ ಅಂತ ಬಂದ್ಬಿಟ್ಟು ಒಂದು ಸಿನಿಮಾನ ಬುಡ್ನಿನಾಡ ಬೇತೆ ಒವೇ ಸಿನಿಮಾಗಳ ಕರಿನ 1.5 ವರ್ಷ ರಾಜ್ ಸೌಂಡ್ ತುಳುಂದು ಬಂದಾಗ ರಾಜ್ ಸೌಂಡ್ ಸಾಯ್ಬೇಕ ಒವೇ ಸಿನಿಮಾಗಳ ಜನ ಬೈಜಿ ಥಿಯೇಟರ್ಗೆ ಮಲ್ಟಿಪ್ಲೆಕ್ಸ್ ಎಲ್ಲ ಆದಪ್ಪು ಅದನ್ನ ಸಿಂಗಲ್ ಥಿಯೇಟರ್ಲ ಆದಪ್ಪು ಅಂಜೊಬ್ಬನಾಗ ಹೆಂಗೆ ಕಾನ್ಫಿಡೆನ್ಸ್ ಇತ್ತು ಸಿನಿಮಾದ ಮೇಲೆ ಕಾನ್ಫಿಡೆನ್ಸ್ ಉಪ್ಪುಣೆ ಆಡ ಪೋಡಿಗೆ ಆತ ಇತ್ತು ನಮ್ಮ ಈತ್ತು ಮಲ್ಲಡ್ ಪ್ರಚಾರ ದಯ ಮಲ್ತ ಬಣ್ಣ ಪೋಡಿಗೆ ಎತ್ತು ನಾನು ಬಿಗ್ ಬಾಸ್ ಇಡ್ಲಿ 5 ತಿಂಗಳು ಹೆಂಗೆ ಐಡಿಯಲ್ ಹೆಜ್ಜಾಣ ಆದ ಅವನೊಂದು ಜನ ದಾಯ ಬರೋದು ನಿಜ್ಜರು ಸಿನಿಮಾದ ಸ್ಥಿತಿಗತಿದಾದ ನಿಂಗೆ ಐಡಿಯಾ ಹೆಜ್ಜಾಣ ಸಂಚಾದ ಏನೊಂದು ಬ್ಲ್ಯಾಂಕ್ ಇತ್ತು ಜನ ಬರೋದು ಇಲ್ಲರ ಎಕ್ಸಾಕ್ಟ್ಲಿ ಕಾಂತಾರನಾಗಲಿ ಹೆಂಗೆ ಗೊತ್ತು ಯಾವಲ ಇದ್ದೆ ಸೇತ್ ಜನ ಬೈದ್ರೆ ಎಂಜ ದೂತಾರೆ ಹೆಂಗೆ ಐಡಿಯಾ ಹೆಜ್ಜಾಣ ಸಂಚಾದ ಪ್ರಮೋಷನ್ ಮಲ್ತ ಪ್ರಮೋಷನ್ ಎಡ್ಡೆಡ್ ರೀಚ್ ಆಂಡ ಈಗ ಮಲ್ಲ ಕಾರಣ ನಿಖಿಲ್ ಸೊ ನಿಖಿಲಿಗೆ ಥ್ಯಾಂಕ್ಸ್ ಮಾಡ್ರೆ ನಾನು ಈ ಸಕ್ಸಸ್ ಮೀಟ್ ಲೇದಿನಿ ಸೊ ಇತ್ತ ಪ್ರೌಡ್ಲಿ ಅನ್ ಬರೋಲಿ ಒಂದು ಧೈರ್ಯ ಬರೋಲಿ ನಾನು ಪ್ರೊಡ್ಯೂಸರ್ನಗಳ ದಾದ ಬಂದಿದ್ದೆ ಫಸ್ಟ್ ದಿನ ಲಾಭದ ಹೆಂಗೆ ಗೊತ್ತು ಬಟ್ ಪಾಡಿನದ ರೆಸ್ಪಾನ್ಸಿಬಿಲಿಟಿ ಆನ ಇನ್ನು ಎಂಚಾಲ ಮಲ್ತಾನಿಗೆ ದೆಪ್ಪದು ಕೊರ್ಪು ಒಂದು ಎಡ್ಡ ಬಜೆಟ್ ಸಿನಿಮಾ ಅಲ್ಬೇಕಾದ್ರೆ ಆ ಪಾತ್ರ ನಾನು ಒರಿಪಾದೆ ಸೊ ಇನ್ನಿಗೆ ಪ್ರೊಡ್ಯೂಸರ್ನಾಗ ಸೇಫ್ ಆದ್ರೆ ಅವೇ ಹೆಂಗಲ್ಲ ಮಲ್ಲ ಸಕ್ಸಸ್ ಸೊ ಐ ಕ್ಯಾನ್ ಥ್ಯಾಂಕ್ಸ್ ಮಾಡ್ರಿ ಪತ್ರಿಕಾಗೋಷ್ಠಿಲಿ ಎತ್ತಿದ್ದೀನಿ ಮೊಕೊಂಜಿ ಥ್ಯಾಂಕ್ಸ್ ಮಾಡ ಪ್ರತಿ ಊರಿಗೆಲ್ಲ ಬರೋಣ ಸುರುಕಾದ ನಮ್ಮ ಕಲಾವಿದರ ನಗ್ಲಿಗೆ ಇದು ಭೋಜನನಾಗಲಿ ಏನನ್ನು ಪುಗಾರಾಗಲಿ ಏನನ್ನು ಪುಗಾರನ ಬಿಡಲಿ ಹೆಂಗೆ ಅಕ್ಲೇನು ಡೈರೆಕ್ಷನ್ ಮಾಡ್ಬಿಡು ಅಂಜಿ ಅವಕಾಶ ಇದಕ್ಕೂ ನಾವು ಭಾಗ್ಯವು ಯಾಕೆ ಎಂಗ್ಲಾಗಲಿ ದಾಲ ಪನೋಡು ನಿಜ ಎಂಗ್ಲ ನಮ್ಮ ದಾದ ಬರೇಪ
ಸಿನಿಮಾ ತೂಪುನಾಗ್ಲು ಬರೇನೇನು ತೂಪುನತ್ತು ದಾದ ಬರೈತೇರು ಮೆಕ್ಕಲು ದಾದ ಅಭಿನಯ ಮಲ್ದೇರು ಐನ್ ತೂಪುನು ಸೊ ಅಂಚಾದ ಈ ಸಿನಿಮಾ ಈ ತೆಡ್ಡೆ ಸಕ್ಸಸ್ ಆವಡ್ದಾನೆ ಕಾರಣ ಭೋಜಣ್ಣ ಆದಪ್ಪು ಅರವಿಂದ್ ಅಣ್ಣ ಆದಪ್ಪು ನವೀನ್ ಅಣ್ಣ ಆದಪ್ಪು ಪ್ರತಿ ಊರಿ ಆರ್ಟಿಸ್ಟ್ಲ ಕಾರಣ ಅನ್ಬಂದು ಅಕ್ಕಲ್ ಡೆಲಿವರ್ ಮಾಡ್ತಾನಿಟ್ಟು ಒಂದು ಎಡ್ಡೆ ನಿರ್ದೇಶಕಿಂದ ಜನಕ್ಕೂ ಅನಂಪುಗೋರೊಂದು ಲೇರು ಐದೊಟ್ಟಿಗೂ ಪ್ರಸನ್ನ ಹಿಂಗೆ ಥ್ಯಾಂಕ್ಸ್ ಮಾಡಿ ಗುಳೇಡಿ ತೆಲ್ಗೆ ಆರ್ಪಣದು ಯಾಕೆ ಬಂಡ ಅರ್ನ ರೈಟಿಂಗ್ ಅಂಚ ಗಿರಿಗಿಡಿ ಹಿಡಿದು ಶುರುವಾಂಡೆ ಎನ್ನ ಡೈರೆಕ್ಷನ್ ಅಂಚನೆ ಶುರುವಾಂಡೆ ಅರೆಗೇಪ ಅವ್ನು ಚಾನ್ಸ್ ಕೊಡ್ತಿದ್ದ ಅವಾಗ ಹಿಂಗೆ ಗುಳೇಡಿ ಪೋಡಿಗೆ ಈ ಜಂಟ ಆವ ಬಟ್ ಇಡೇ ಮುಟ್ಟಲ್ಲ ಅರೆ ಕೊಂಚ ಎಂಗ್ಲೆ ಖುಷಿದಾದ ಬಂದಿದ್ದೆ ಎಂಗ್ಲೆ ಏದೋ ಗಲಾಟೆ ಅಲ್ಪ ಸ್ಕ್ರಿಪ್ಟ್ ಬರೇನಾಗ ಆದಪ್ಪು ಇದೊಂದು ಪ್ರಮೋಷನ್ದ ವಿಷಯ ಆದಪ್ಪು ಕೆಲವರು ಫೋನ್ ಅಲ್ಲಿ ನೆರ್ಪೇರಿ ಎಂಚಿನ ಅಂಚದಾಯ ಬೇರೆ ಪರಿ ಅವು ಇಂಚದಾಯ ಮಲ್ಪರಿ ಅವು ಸರಿ ಆಯ್ತು ಗಲಾಟೆ ಅವಂದು ಆಂಡಲ ಗಲಾಟೆ ಆಂಡಲ ಅರೆಗಳ ಗೊತ್ತುಪ್ಪುಣು ಗಲಾಟೆ ಅನ್ಪುಣು ಎಡ್ಡೆ ಅವಾರ್ಡ್ ರಿಸಲ್ಟ್ ಎಂಗ್ಲ ಗೊತ್ತುಪ್ಪುಣು ಅರ್ನ ಸಿನಿಮಾ ನಿನ್ನದು ಗಲಾಟೆ ಅನ್ಪುಣು ಒಂದು ಆ ಬಾಂಡಿಗೆ ಅಂತ ಥ್ಯಾಂಕ್ ಯು ಪನ್ಬೆ ನಾನು ಪ್ರಸನ್ನ ಮೇರೆ ಒಂದು ಬಾರಿ ಮಲ್ಲ ಬೆರಿ ಮುಳ್ಳು ಅಂತ ಪನೋಲಿ ಯಾಕೆ ಬಂದು ಎಂಜಿ ಥಾಟ್ ಬತ್ತಿಲ್ಲ ನಾನು ಫಸ್ಟ್ ಫೋನ್ ಅನ್ಪುಣು ಪ್ರಸನ್ನ ಇಂಚು ಐಡಿ ಬೈತೇನೆ ಅವಾಗ ಎಡ್ಡೇಜಿಂದ ಪೋಯಿನೇನೆ ಅವಾಗ ಎಡ್ಡು నేను డెవలప్ మల్పని మేడం మాకు అంత థింగ్ మళ్ళీ పంపా నన్ను దాదా అనుకోలి సో ప్రజెంట్ ఇరేగా అని థ్యాంక్ యూ పన్నాడు దానికి ఈ ఇచ్చిందండ ఈ జర్నీడ్ ఇది ఆయన ಗಿರಿಗಿಟ್ ಡೈರೆಕ್ಷನ್ ಮಲ್ತೆ ಐದು ಗಂಜಾಲ್ ಒಂಜಿ ಮಲ್ತೆ ಅವಲ ಕೊರೋನಾದ ಸಮಯ 50 ದಿನ ಬಲ್ದಿತ್ತು ನಾನು ಡೈರೆಕ್ಷನ್ ಮಲ್ದಿನ ಅತ್ತೆ ನಾನು ಆ್ಯಕ್ಟ್ ಮಲ್ದಿತ್ತೆ ಸೈಕ್ಲ ರೈಟ್ ಮಲ್ದಿತ್ತೇರು ಸರ್ಕಸ್ಗಳ ಈತ್ ಮತ್ತೆ ಸಕ್ಸಸ್ ಆವಡ ಈರೆನ್ನೊಟ್ಟಿಗೆ ಇತ್ತಿನೆಟ್ಟು ಎನ್ನ ರೈಟಿಂಗ್ ಅದು ಇಂಪ್ರೂವ್ ಆಡು ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಸಂದೀಪ್ ಅಣ್ಣಗೆ ಸ್ಪೆಷಲ್ ಥ್ಯಾಂಕ್ಸ್ ಮಾಡೋಣ ಅಂದ ಯಾಕೆ ಬಂದು ಆರು ನಮ್ಮ ರೈಟರ್ ಅಂತ ಬನ್ನೆ ನಮ್ಮ ರೈಟರ್ ಹತ್ತಾರು ನಮ್ಮ ಸಿನಿಮಾಡಾರು ಹೆಂಗೆ ಬೇಜಾರು ಅವರಿಗೆ ಹೆಂಗೆ ಕೊರಪು ನೆನೆಲ್ಲ ರೋಲ್ ಇಪ್ಪಲ್ಲ ಬಟ್ ಈ ಸಿನಿಮಾಡ್ಲ ರೋಲ್ ಎಡ್ಡೆ ಆಂಡಲ ಒಂಜಿ ಫುಲ್ ಫ್ಲೆಜ್ಡ್ ರೋಲ್ ಇಜ್ಜಾರೆ ಒಂಜಿ ಫಸ್ಟ್ ಹಾಫ್ ಬರ್ಬೇರಾರು ಆಂಡಲ ಆರು ಡೇ 1 ಹಿಡ್ದು ನಮ್ಮ ಏಪ ಸ್ಕ್ರಿಪ್ಟ್ ಬರಬ ಒವಾಲ ಸಜೆಷನ್ ಬೋರ್ಡ್ನ ಫೋನ್ ಮಾಡ್ದಲ್ಲ ಬರ್ಬೇರು ಬತ್ತದ ಹೆಂಗೊಂಜಿ ಆರು ಆ್ಯಕ್ಟರ್ ಕೊಂಚ ಅಣ್ಣ ಲೆಕ್ಕ ಇದು ಪ್ರಸನ್ನ ಇಂಚ ಮೊಕ್ಕೆ ಉಪ್ಪಿರ ಅಂಚನೆ ಅರೆಗೆ ದಾಲ ಲಾಭ ಇಟ್ಟು ಅರ್ನ ಬುಧರ್ಲ ಪಾವಡ್ಜ ವಾ ಹೆಲ್ಪ್ಗಳ ನಮ್ಮ ಬುಧರ್ ಪಾವಡ್ಜ ಪ್ರತಿ ಹಂತಡ್ಲ ಆರು ಇಂಚ ಮಲ್ಪ್ ಮಾರ ಎಂಗ್ಲೊಂಜಿ ಫಸ್ಟ್ ಕೊಂಚ ರಫ್ ಕಟ್ಟಾದ ಒಂಜಿ ಸಿನಿಮಾ ತುಯ್ಯರ್ ಒಪ್ಪುಡು ಆನಿ ತುನ ಬುಕ್ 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 ಅನ್ಬೋಡು 50 ಜನ 5-6 ಒಪ್ಪೇರು ಒಂಜಿ ಸಿನಿಮಾ ತೋಜದು ಇಂಚ ಆತನು ಐತ ಮಲದ ಇಡೀ ದಿನ ಕಾಲ್ ಒಪ್ಪುಂಡು ಸಂದೀಪ್ ಒಂದು ಅಂಚ ಮಲ್ಪಡು ಐನಂತ ಇಂಚ ಮಲ್ಪಡು ಇಂಚ ಅನ್ಬೋಡು ಐತ ಮಾತ ಒಂಜಿ ರಿಸಲ್ಟ್ ಈ ಸಿನಿಮಾ ಅನ್ಪನಲ್ಲ ಈತ ಎನ್ನ ನಿರ್ದೇಶನ ಅಂತ ಬಂದ್ಬಿಟ್ಟು ಹೇಳಿದೆ ಆ ನಿರ್ದೇಶನ ಸಿನಿಮಾ ಅಲ್ದು ಬೈಡ್ದು ಬೊಕ್ಕ ನಾವು ಮಸ್ತ್ ವರ್ಕ್ ಮಲ್ಪುವ ಸಂದೀಪ್ ಅಣ್ಣ ನಂಚನಾಕ್ಲಿ ಶರತ್ ಅಣ್ಣ ನಂಚನಾಕ್ಲಿ ಇಡೀ ಐಕೇಂದು ಒಂದು 30 ಜನದ ಟೀಮ್ ಉಂಟು ನಮ್ಮ ಅಕಲ್ ಕರೆಕ್ಷನ್ಸ್ ಬಂದು ಒಂದು ಸರಿ ಮಾಡ್ಬೇಕು ಅವು ಸರಿ ಮಾಡ್ಬೇಕು ಅವು ಮಾತು ಆಯ್ನ ಹಿಡ್ದ ಹತ್ರ ಇಂಚಿನ ರಿಸಲ್ಟ್ ಬರ್ರೆ ಸಾಧ್ಯ ಇವಾಗ ಪಂಚಮಿ ಆದಪ್ಪು ಸೊ ಆರು ಹೆಂಗೆ ಸುಮಾರು 6 ಭೋಜನನ ಮಗಳು ನಾನು ಪಾಡಿದಿನದ್ದು ಹೆಂಗೆ ನಾಡ್ದು ಭೋಜನ ಪನ್ನಗೆ ಹೆಂಗಾಯನೋ ಒಂದೊಂದು ಪರ್ಫೆಕ್ಟ್ ಸೆಲೆಕ್ಷನ್ ಅಂದಿದ್ದೆ ನೋಟ್ ಮಾಡಿದ ಕೆಲವರು ಬಂದ್ಬಿರಿ ಪಂಚಾರಿನ ಮೆಗ್ದಿನ ಕ್ಯಾರೆಕ್ಟರ್ ಎಡ್ಡೆ ಮಲ್ದಿರಿ ಅಂದು ಸೊ ಥ್ಯಾಂಕ್ ಯು ಯಾಕೆ ಮಾಡಿ ಆ್ಯಕ್ಟರ್ನಾಗ್ಲಿ ಎಡ್ಡೆ ಮಲ್ತಿನ ಮಾತ್ರ ಪ್ರಾಡಕ್ಟ್ ಎಡ್ಡೆ ಯಾರು ಸಾಧ್ಯ ಆ್ಯಂಡ್ ಹೀರೋಯಿನ್ಗೆ ಥ್ಯಾಂಕ್ ಯು ಬಂದು ಯಾರು ಒಡೆ ಉಂಟು ಮಾಡೋ ಪ್ರಮೋಷನ್ ಎಂಕ್ಲ ಲೆದೊಂಬ ಇಜಿಲ್ಲ ಯಾರು ಪುತ್ತೂರ್ಬೋದು ಅರ್ನಂತಿಗೆ ಪ್ರಮೋಷನ್ ಮಲ್ತೊಂದು ಬೇರೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಮ್ಯೂಸಿಕ್ ಡೈರೆಕ್ಟರ್ಗೆ ಆ್ಯಂಡ್ ಕೊರೋನಾದ ಟಾರ್ಚರ್ ಡೆಫಿನೆಟ್ಲಿ ಯಾರು ಬೇದಿಯವ್ವ ಯಾರಿಗೆ ಡೌಟ್ ಬೈ ಕೆಲವರು ಎಣ್ಣೆ ಕೇಂದ್ರ ರತ್ತಿ ಸಿನಿಮಾ ಮನ್ಪುನಾಗ ಇಂಚ ಮತ್ತು ಉಂಡೆ ಆ್ಯಕ್ಚುಲಿ ಎಂದು ಯಾರ ರಾವಳಕ್ಕೆ ಏನಂತ ಬೇದಕ್ಕೆ ಮತ್ತು ಇಂಚ ಮಲ್ಪಿರೋದು ಯಾರು ಮಾತ್ರ ಮನ್ಪುಣ ಹೆಂಗೆ ಇಂಚ ಪಿನ್ ಟು ಪಿನ್ ಯಾನು ಬಿಗ್ ಬಾಸ್ ಓದಿದ್ದೆ ಬಟ್ ಟೈಮ್ ಅಂತ ಕಮ್ಮಿ ಬಟ್ ಒಂಚೂರಾಗಲೇ ಥ್ಯಾಂಕ್ಸ್ ಮಾಡೋದು ಹೇಗೆ ಎಲಾಬ್ರೇಟ್ ಮಾಡ್ತಂದಿಲ್ಲ ಬಿಗ್ ಬಾಸ್ ಓದ್ ಬಂದಾಗ ಪಾಪ ಲಾಯ್ ಒಡೆ ಮುಂಟ ಬಂಡ ಇಡೀ ಸಿನಿಮಾ ಮ್ಯೂಸಿಕ್ ರೆಡಿ ಮಾಡಿತ್ತೇರು ಬಟ್ ಆರು ಬಾರಿ ಖುಷಿ ಹಿಡಿದ್ರೆ ರೆಡಿ ಆದ ಹೆಂಗ್ಲ ಫೆಬ್ರವರಿ ಅನೌನ್ಸ್ಮೆಂಟ್ ಬಂದಿದ್ದೆ ರಿಲೀಸ್ ಅಂದು ಅಂಚ ತೂನದು ಎನ್ನೊಂದು ಇಪ್ಪು ನಿಂಗೆ ಕೊಂಚ ಇಂಚ ಬರೋಡು ಯಾನ್ ಬಂಡು ಅಂತ ಕರೆಕ್ಷನ್ ಉಂಟು ವಾಯ್ಸ್ ನೋಡು ಪಾಡಂ ಬಾಯ್ ಯಾರು ಬಂದಿರಿ ಒಂದು ಕರೆಕ್ಷನ್ ಹತ್ತದ ಒಂದು ರೀವರ್ಕ್ ಅತ್ತೆ ಫುಲ್ ಮಕ್ಕೊಂದು ಮೂಜಿ ತಿಂಗಳು ತೊಗೊಂಡಿರಿ ಕುಡಾರ್ ಈ ವರ್ಕ್ ಮಲ್ದೇರಿ ಏನಾರಿಗೆ ಪಂಡ ಇರಾಗಿತ್ತ ಟೆನ್ಷನ್ ಆವು ಬಟ್ ಇಂಥ ರಿಸಲ್ಟ್ ಇರಾಗಿ ತಿಕ್ಕನಾಗ ಇರಾಗ ಮಸ್ತ್ ಖುಷಿ ಆವು ಒಂದು ಆ ಪೇಷನ್ಸ್ಗೆ ಥ್ಯಾಂಕ್ ಯು ಆ್ಯಂಡ್ ರಾಹುಲ್ ಗಿರ್ಗಿಟ್ ಮಲ್ಪನಾಗ ಮಸ್ತ್ ಯಂಗ್ ಏಜ್ 13 ವರ್ಷ ಇದು ಲವ್ ಮಲ್ಪನ ಏಜಿಲ್ಲ ತಾನಪ್ಪ ಆ ಏಜ್ಡ ಗಿರ್ಗಿಟ್ ಮಲ್ಪನ ಕೊಂಚ ನಿರ್ತೆ ಕೆಲವೊಂದು ದಿನ ಪಂಡ ಟು ಬಿ ಆನೆಸ್ಟ್ ಅಪ್ಪ ಒಂದು ರೆಸ್ಪಾನ್ಸಿಬಿಲಿಟಿ ಮಸ್ತ್ ಕಮ್ಮಿ ಇತ್ತು ಕೊಂಚ ಹುಡುಗಿ ಕಾಲೇಜ್ ಹುಡುಗಿ ಐತೆ ಬರಪೇ ಅಂದ್ಬೇಕು ಬರ್ರಿ ಜಾಂಗಾದ್ಕು ಲೋನು ಬಟ್ ಈ ಸರ್ಕಸ್ ಇಡು ಮಾತ್ರ ಫ್ಯಾಂಟಾಸ್ಟಿಕ್ ಯಾನೆ ಕೆಲವು ಯಾನೇ ಇಜ್ಜಂದಿನ ಟೈಮಲ್ಲಿ ಆ ರೆಸ್ಪಾನ್ಸಿಬಿಲಿಟಿ ತೊಂದರೆ ಆಯ್ತಾ ಥ್ಯಾಂಕ್ ಯು ರಾಹುಲ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ನವೀನ್ನ ಬಗ್ಗೆ ಏನು ಪಂಡ್ರೆ ಇದಾಗ ಬಂಡ ಇದು ಈ ಟೀಮ್ ಹೆಂಗ್ಲ ಯಾನು ಜಾಸ್ತಿ ಸ್ಟ್ರೆಸ್ ದೇತನು ಅವಂಗೆ ಅಭ್ಯಾಸ ಆತನು ಏನು ಟೆನ್ಷನ್ ದೇತನು ಸ್ಟ್ರೆಸ್ ದೇತನು ಇಲ್ಲಡೆ ಬಾಂದಗಳು ಏನು ಇಲ್ಲಡೆ ಬಾಂದೆ ಸುಮಾರು ದಿನ ನಾನು ಕೋಡೆ ಮೊರಡಿ ಪೋಯಿ ನಾನು ಸಿನಿಮಾ ರಿಲೀಸ್ ಆಗ ಹೋತೀನಿ ಜಿಲ್ಲಡೆ ಸೊ ನಾನು ನವೀನ್ ಬಾಬಾ ವೈಫ್ ಉಂಡು ಬಾಲೆ ಉಂಡು
ಆಯ್ಲ್ ಕೆಲವರ ಇಲ್ಲಡ್ ಬಾರೋಡು ಪೂಜಿ ಕಿರಿಕಿರಿ ಮಲ್ಪ ಎನ್ನೆಡ್ದು ನೆಕ್ಸ್ಟ್ ಸ್ಟ್ರೆಸ್ ಇರ್ದು ಟೀಮ್ ಹಿಡಿದು ಬಂದವ್ ನವೀನ್ ಮೇ ಬಿ ఆయన ಪೇಷನ್ಸ್ಗೆ ఆయన ಹ್ಯಾಟ್ಸ್ ಆಫ್ ಮಾಡೋಡು ಬಿಗ್ ಬಾಸ್ ದಪ್ಪಗ ಯಾನು ಉಳ್ಳಾಡು ಉಪ್ಪುನಾಗ ఆయన ಅಂಚಿನ ಕಾಂಟ್ರವರ್ಸಿ ಆದುಪ್ಪು ఆయన ಮ್ಯಾನೇಜ್ಮೆಂಟಿನ ರೀತಿ ಆದುಪ್ಪು ಅದನ್ನ ಸಿನಿಮಾ ದಪ್ಪಗ ಎಂಕ್ ಏರ್ಲ ದಿಕ್ಕುಜನ ಆಗ ನೆರ್ಪು ನಾನು ಇಂಚ ಬಲ ಲೆತ್ತದು ಚಿಕ್ಕ ಸೈಡ್ಲ ನೆರ್ಪ ಆಣ ಆಯ ಒಂಜಿ ರಿಟರ್ನ್ ಪನ್ಪುಜಿ ದಪ್ಪಣ ಆ ಗೊತ್ತು ನನಗೆ ಸ್ಟ್ರೆಸ್ ಟೈಮ್ ಪನ್ನೊಂದಿಲ್ಲ ಬಟ್ ఆయన ಮಾತ ಮ್ಯಾನೇಜ್ ಮಲ್ಪ ಎನ್ನ ಸಿನಿಮಾ ಟೀಮ್ದು ಒಂಜಿ ಮಲ್ಲ ಬ್ಯಾಕ್ ಬೋನ್ ಪಂಡ ನವೀನ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ఆయన ಒಟ್ಟು ಯಾನ ಬೇತಾಡ್ ಬಿಸಿ ಇಡೀ ಟೀಮ್ ನಾಯ ತಗೊಂಡುಪ್ಪುನು ಥ್ಯಾಂಕ್ ಯು ಪಂಡ್ರೆ ಟೈಮ್ಸ್ ಬರ್ಬೋದು ಆ್ಯಂಡ್ ಭವಿಷ್ ಅದು ಬೆಂಗಲ್ ಇಡೀ ಪ್ರಮೋಷನ್ ಟೀಮ್ ತೊಗೊಂಡುಪ್ಪು ಅಂದ್ರೆ ಭವಿಷ್ಯಕ್ಕೆ ಥ್ಯಾಂಕ್ ಯು ಒನ್ ಬ್ಯಾನ್ ಒಲೆ ಈತ ಚೇರ್ ಅಂತ ಕಮ್ಮಿ ಉಂಡು ಅಂಜದು ಮಾತ ಕುಲ್ಲರ ಒಂದಿಜ್ಜಿ ಅಂಚನೆ ಕಿರಣ್ಗೆ ಥ್ಯಾಂಕ್ ಯು ಪನ್ಪೆ ಅಂಚನೆ ಹರ್ಷಗೆ ಥ್ಯಾಂಕ್ ಯು ಪನ್ಪೆ ನನ್ನ ಇಡೀ ಟೀಮ್ ಲಾಸ್ಟ್ ಲೆಪ್ಪು ಟೀಮನ್ನು ಅಕ್ಲಿಗೆ ಮಾತಾಡಿಲ್ಲ ಥ್ಯಾಂಕ್ ಯು ಇತ್ತಲ ಬಾಬಾ ಕಂಟೆಂಟ್ ಪನ್ಪುನಾಗ್ಲ ಅಕ್ಲು ಇತ್ತ ಬಲ್ತಂಬತ್ತೀನಿ ಲಾಸ್ಟ್ ಮಿನಿಟ್ ಬಟ್ ನನ್ನೆಲ್ಲ ಕಂಟೆಂಟ್ ಆವೊಂದುಂಡು ಇನ್ನೊಂದು ಸ್ಪೆಷಲ್ ಶೋ ಆವಣ ಐತ ಕಂಟೆಂಟ್ ಇಂಚಿನ ಡೈಲಿ ವರ್ಕ್ ಆವೊಂದುಪ್ಪುನು ಬೊಕ್ಕ ರೋಷನ್ ಅನ್ನು ಬೈದಾರೆ ಸೊ ಅಂತ ಲೇಟ್ ಬರ್ತಾರೆ ಮಲ್ಲದ್ದು ಸೊ ರೋಷನ್ ಶೆಟ್ಟಿ ಎಂಕಲ್ನ ಗಿರಿಗಿಟ್ಟದ ವಿಲನ್ ಸೊ ಅರೆಗ್ಲ ಥ್ಯಾಂಕ್ ಯು ಆರು ಡೇ 1 ಹಿಡ್ದು ಎಂಕಲ್ ಒಟ್ಟಿಗೊಳ್ಳೇರು ಮಾತಾಡಿದ್ರೆ ಥ್ಯಾಂಕ್ ಯು ಪನೋಡೆ ಸೊ ಒಂದು ಥ್ಯಾಂಕ್ ಯು ಪನ್ಪುನ ಸಿಚುವೇಶನ್ ಮೇರೆ ಥ್ಯಾಂಕ್ ಯು ಆ್ಯಂಡ್ ಐದೊಟ್ಟಿಗೂ ಅಕೇರಿಗೆ ಅಂತ ಥ್ಯಾಂಕ್ಸ್ ಪನೋಡು ಎನ್ನ ಪ್ರೊಡ್ಯೂಸರ್ಸ್ ನಕ್ಲಿಗೆ ದಾಯಕ್ ಬಂಡ ಗಿರಿಗಿಟ್ ಒಂಜಿ ಲಿಮಿಟೆಡ್ ಬಜೆಟೆಡ್ ಮಲ್ದಿ ನಾನು ಮಸ್ತ್ ಇಲ್ಲೇ ಬಜೆಟೆಡ್ ಮಲ್ತಿದ್ದು ಮಲ್ಲ ಹಿಟ್ ಆದಿತ್ತನೆ ಆಣ ಸರ್ಕಸ್ ಮಲ್ಪುನಾಗ ನಮ್ಮ 1,20,00,000 ನಿನ್ನೆ ಬಟ್ ಇತ್ತದ ಪ್ರಮೋಷನ್ ಮಾತ್ರ ಸೇರಿನ 1.5 ಮುಟ್ಟ ಆಪುಂಡು ಇತ್ತದ ಎಂಡ್ ಬಜೆಟ್ ಅಕಲೆ ನಂಬುದು ಅಕಲೆ ಗೊತ್ತುಂಡು ಗಿರಿಗಿಟ್ ಹಿಟ್ ಆತ ನಂದು ಬಟ್ ಆ ಹಿಟ್ಟು ನಂಬುದು ಇರಲ್ಲ ನೆಕ್ಸ್ಟ್ ಕಾಸು ಕೊರ್ಪುಜಾರು ಜನಕ್ಕೂ ಬತ್ತನೇ ಕಾಸು ತಿಕ್ಕುನು ಆಂಡೆಲ್ಲ ಯಾನ್ ಪನ್ನಾಗ ಯಾನ್ ಪಣ್ಣ ಹೆಂಗೆ ಒಂಚೂರು ಎಡ್ಡೆ ಕ್ವಾಲಿಟಿ ಮಲ್ಬೋದು ಒಂಚೂರು ಮೇಕಿಂಗ್ ಎಡ್ಡೆ ಅನ್ಬೋದು ಪನ್ನಾಗ ದಾಳ ದುಮ್ಮು ಬಿರತು ಅಂದೆ ಮಂಜುನಾಥ್ ಆದುಬ್ಬು ಅನಿಲಣ್ಣೆ ಆದುಬ್ಬು ಅದು ನನ್ನ ಸುಧಾಕರ್ ಶೆಟ್ರ್ ಆದುಬ್ಬು ಅದೊಟ್ಟು ಕೋ ಪ್ರೊಡ್ಯೂಸರ್ ದೀಕ್ಷಿತ್ ಆದುಬ್ಬು ದಾಳ ಪನಂದೆ ಅಂದೆ ಎದ್ದು ಹೊರಗೆ ಅನ್ ಪಂಡ ಮಲ್ಲ ದಿ ಮಲ್ಪು ಪಂಡಕ್ಲಿಗೆ ದಾದ ನಂಗೆ ಧೈರ್ಯ ಎಂಕೊಂಜಾನ್ ರೆಸ್ಪಾನ್ಸಿಬಿಲಿಟಿ ಪಾಡ್ದು ಅಕಲ್ ಧೈರ್ಯ ಪಂದಿರ್ ಪಂಡೆ ಎನ್ನ ಜವಾಬ್ದಾರಿ ಅಕಲ್ನ ಏನಾಗಲೇ ಏಪಲ ಬಂದ ಲಾಭದ ಹೆಂಗೆ ಗೊತ್ತು ದೇವ್ರ ಕೊರ್ಪುನು ಅಣ್ಣ ಪಾಡಿನ ಕಾಸು ಎನ್ನ ಜವಾಬ್ದಾರಿ ಅವು ಯಾನ್ ಇಂಚಾಣ ಮಂತ್ ನಿಗ್ಲೆ ದೆಬ್ಬದು ಕೊರ್ಪೆ ಅಂದೆ ಸೊ ದೇವ್ರ ದಯಟ್ ಆ ದಿನ ಬತ್ತುಂಡು ಸೊ ಐ ಕ್ಯಾನ್ ಥ್ಯಾಂಕ್ಸ್ ಪನ್ಕಂದು ಈ ಪ್ರೆಸ್ ಮೀಟ್ಲೇ ಇದ್ದೀನಿ ಸುರ್ಕಾಗ ನಮ್ಮೊಂಜಿ ಪ್ಲ್ಯಾನ್ ಇತ್ತು ನೂದು ಥಿಯೇಟರ್ ರಿಲೀಸ್ ಮಲ್ಪೋಡು ಒಂದು ಅಂಜನೆ ಪ್ರಚಾರದ ಬಗ್ಗೆ ಅನ್ ಪನೊಂದಿದ್ದೆ ಪನ್ನಗ ಒಂಜಿ ವ್ಯಕ್ತಿನ ಬಗ್ಗೆ ಅನ್ ಪನೋಡೆ ಭಾಳ ಜಗನ್ನಾಥ್ ಶೆಟ್ರ್ ಅವ್ರ ದಾಯಕಂದು ಗೊತ್ತು ನಾನು ಎದುರು ಲೆಪ್ಪನ ಬರ್ಬನೇ ಇದ್ದಾರೆ ಚಾರಡು ಕುಲ್ಲೇರೆ ಬಟ್ ಆರು ಒಡೆಮುಟ್ಟ ಪಂಡೆ ಎಂಕ್ಲ ಕೆಲವು ಮಾತು ಯಾನ್ ಟೆನ್ಷನ್ ಲಾಸ್ಟ್ ಮಿನಿಟ್ ಪನ್ಪುನ ಬಾಳಣ್ಣ ಅಂಚೆಂಚ ಪ್ರೆಸ್ದಾಗ್ಲೆ ಕೊಂಚ ಪನ್ಲೆ ಹೆಂಗೆ ಏರನ್ ಮಾತು ಲೆಪ್ಪೊಡು ಗೊತ್ತಾ ಒಂದಿಜ್ಜಿಂದು ಮುರಣಿಲ ಅಂಚಿನ ಕಾಂಡ ಬಂತಿನಾರಿಗೆ ಆಂಡಲ ಬೈಯಾಗ ಮಾತ ಪ್ರೆಸ್ದಾಗ್ಲೆ ಒಟ್ಟು ಮಲ್ದೇರು ಇಡೆ ಮುಟ್ಟ ದಾದ ಪಂಡಲ ಐನು ನೆಕ್ಸ್ಟ್ ಲೆವೆಲ್ ರೀಚ್ ಮಲ್ಬರ ಭಾಳ ಜಗನ್ನಾಥ್ ಶೆಟ್ರ್ ಮಲ್ಲ ಸಹಕಾರ ಕೊಡ್ತಾರೆ ಥ್ಯಾಂಕ್ ಯು ಇರನ್ನ ಟೀಮ್ದ ಮೆಂಬರ್ ಇರನ್ನ PR ಅದು ಇರನ್ನ ಅಣ್ಣ ಲೆಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಯಾನ್ ಕೆಲವು ಪಾಯಿಂಟ್ ಆನೆ ಪಂದೆ ಉಪ್ಪುಜಿ ಕೆಲವು ಯಾಮಂತ ಇಂಚ ವಿಷಯ ಅದು ಆರೇ ಒಂದು ಸ್ಕ್ರಿಪ್ಟ್ ಮಾಡಿದ್ರೆ ಏನು ಕಡಪಡು ಒಂದು ಬೇರೆ ಥ್ಯಾಂಕ್ ಯು ಅಣ್ಣ ಅಂಜನಿತೆ ಸರ್ಕಸ್ದ ಕೆಲವು ಅಂಚಂದ ಬಂದೆ ನಾನು ಈ ಸರ್ಕಸ್ ಸಿನಿಮಾ ದ ಬೆಸ್ಟ್ ಸಿನಿಮಾ ಅಂತ ಪಣಯಾನು ಸರ್ಕಸ್ ಒಂಜಿ ಆರ್ಡಿನರಿ ಸಿನಿಮಾ ಒಂಜಿ ಎಡ್ಡೆ ಸ್ಟೋರಿ ಉಪ್ಪು ನಂಚೆ ಒಂಜಿ ಪೊಪ್ಪನ ಇಮೋಷನ್ ತೋಜಾವ ನಂಚೆ ಒಂಜಿ ಆರ್ಡಿನರಿ ಸಿನಿಮಾ ಐನಿಕ್ಲ ಎಕ್ಸ್ಟ್ರಾರ್ಡಿನರಿ ಹಿಟ್ ಮಲ್ತು ಕೊರೆ ಐತಾರ್ಥ ಸರ್ಕಸ್ 100% ಮಾದರಿಗಳ ಇಷ್ಟ ಪಡೋದು ಪಣಯಾನು ಒಂಜಿ ಕೆಲವರಿಗೆ ಆವು ಒಂಚೂರು ಕಾಮಿಡಿ ಬಡ್ಚಿ ಒಂಚೂರು ಬೇತೆ ಬೋರ್ಡ್ ಅಂಚನ ಮಾತು ಉಪ್ಪು ಅಣ್ಣ ಖಂಡಿತ ಕ್ರಮೇಣ ಸಮಯ ಬೋರ್ಡು ನಂಗೆ ಹೊರಾನೆ ಮಾತ ಚೇಂಜ್ ಮಾಡ್ಬರ್ಬೋಣ ಒಂಜಿ ಗಂಜಿ ಉನ್ಪುನಲ್ಪ ರಪ್ಪ ಬತ್ತದು ಬೇತವ ಫುಡ್ ಕೊಡೋದು ತಿನ್ಲೆ ಪಂಡ ಆಬುಜಿ ಗಂಜಿ ದೊಡ್ಡ ಒಂದು ಚಟ್ನಿ ಬಾವಡು ಒಂದು ಸುಕ್ಕ ಬಾವಡು ಅಂಚ ಚೇಂಜಸ್ ಇದೆ ಪರ್ಸೆಂಟೇಜ್ ತೂನಾಗ ನಮ್ಮ ಸ್ಟೋರಿ ಪರ್ಸೆಂಟೇಜ್ ಅಂತ ಜಾಸ್ತಿ ಮಲ್ತಮ್ಮಳು ಕಾಮಿಡಿ ದುಮ್ಮು ಮಾತು ಎಂಕ್ಲೆಂಚ ಒಂದು ಲವ್ ಸೀನ್ ಇಂದ ಬರೇನಾಗ ಆ್ಯಂಡ್ ಕಾಮಿಡಿಯೇ ಮಲ್ತೊಂದಿದ್ದ ಬಟ್ ಈ ಸಲ ಅಂಚ ಮಲ್ತು ಒಂಜಿ ಹೀರೋಯಿನ್ಗೆ ಅದನ್ನ ಕನ್ವೆ ಮಲ್ಪಡೋದನ್ನ ಹೀರೋನೇ ಕನ್ವೆ ಮಲ್ಪಾಡು ಹಾಗೆ ಕಾಮಿಡಿಯನ್ಸ್ ಬೋರ್ಡ್ ಒಂದು ಜಂಚನ ಮಾತ ಚೇಂಜಸ್ ಮಲ್ದ ಸೊ ಚೇಂಜಸ್ ಆವು ಫ್ಯೂಚರ್ ಡೆಫಿನೆಟ್ಲಿ ನಿಕ್ಲ ಮಾತ ಸಪೋರ್ಟೆಡ್ ಅವೇ ಥ್ಯಾಂಕ್ ಯು ಬೊಕ್ಕ ಎಂಕ್ಲ ಪ್ಲಾನ್ ಇತ್ತು ಒಂಜಿ ಎಂಡ್ ಗಾನಾಗ ಒಂಜಿ ನೂದು ಥಿಯೇಟರ್ ರಿಲೀಸ್ ಆಪುನಂಚ ಆಂಡ ಒಂಜಿ ತುಳುತ ಮಲ್ಲ ಸಾಧನೆ ಆವೊಂದು ಆಂಡ ನಿಕ್ಲ ಮಾತ ಸಪೋರ್ಟೆಡ್ ಜನಕುಲ್ನ ಸಪೋರ್ಟೆಡ್ ರಡ್ನೇ ವಾರ ಅದು ಫಸ್ಟ್ ವಾರದ ಲಾಸ್ಟ್ ದಿನ ಗುರುವಾರ 21 ರಜೆ ಇರ್ತೇನೆ ಆನೆಯೇ 114 ಥಿಯೇಟರ್ ರಿಲೀಸ್ ಆಪುಲಾಗ ವಿಚ್ ಇಸ್ ಅ ರೆಕಾರ್ಡ್ ಅವು ನಮ್ಮ ಎನ್ನೆರ್ಲ ಸಾಧ್ಯ ಇಜ್ಜಾಂಡ್ ಇಡೆಮುಟ್ಟ 14 ದೇಶ ರಿಲೀಸ್ ಆಂಡ್ 124 ಲೆಕ್ಕಡ್ 124 ಉಂಡು ಜಾಸ್ತಿ ಆಪುಂಡು ಎಲ್ಲ ಕೂಡ ಬಹರೇನ್ ಮಸ್ಕತ್ ಬೊಕ್ಕ ಕತಾರ್ಡ್ ಟೋಟಲ್ 14 ಥಿಯೇಟರ್ ರಿಲೀಸ್ ಆವೊಂದುಂಡು ಅವು ಆ್ಯಡ್ ಆತಜಿ ಅವಳು ಆ್ಯಡ್ ಆಡ್ದ ನೆಲಕಡ್ 130 ಮುಟ್ಟ ಥಿಯೇಟರ್ ರಿಲೀಸ್ ಆಪುಂಡು ಅವನು ಮಲ್ಲ ಎಂಕದ ತುಳು ಭಾಷೆಗೆ ಒಂಜಿ ಸಾಧನೆ 130 ಥಿಯೇಟರ್ ಒಂಜಿ ಸಿನಿಮಾ ರಿಲೀಸ್ ಆನಂದು ಮುಲ್ಪ ಸೇರಿದಿನ ಮಾತಕ ಮಾಧ್ಯಮ ಮಿತ್ರರಿಗೆಲ್ಲ
ಎಂಕುಲು ಮಲ್ಲ ಥ್ಯಾಂಕ್ಸ್ ಪನೊಂದುಲ್ಲ ಈ ರೂಪೇಶ್ ಶೆಟ್ಟರಿನ ಒಂಜಿ ಎಫರ್ಟ್ ಆರು ಬದಿನ ಭಂಗ ಇನಿ ಜನಕ್ಕುಲು ಥಿಯೇಟ್ರಿಗೆ ಬತ್ತ ತೂವನಗ ನಂಗೆ ಗೊತ್ತಪ್ಪ ನಾವು ಸಕ್ಸಸ್ ಹಣ್ಣು ಬಂದು ರೂಪೇಶ್ ಫಸ್ಟ್ಗೆ ಗಿರಿಗಿಟ್ ಸಕ್ಸಸ್ ಅದು ನಮ್ಮ ತುಳುತ್ತಗುಲ್ಲ ಅವೇನು ಪುಗಾರ್ನಾಗ ನಮ್ಮ ಪೆನ್ನೆ ಓಕೆ ಒಂಜಿ ಬೈ ಮಿಸ್ಟೇಕ್ ಅಥವಾ ಎಡ್ಡೆ ಪಿಕ್ಚರ್ ಹೊರ ಹಾಪುಂಡು ಮಸ್ತ್ ಜನ ಬಂದ್ಪೇರು ಎಡ್ಡೆ ಪಿಕ್ಚರ್ ಯಾಪಾಗಲು ಹೊರ ಹಾಪಿನಿಂದು ಕಂಟಿನ್ಯೂಸ್ ಎಫರ್ಟ್ ಪಂಡ ಅವೇನು ಅವೆಡ್ದಿಲ್ಲ ಮಲ್ಲ ಮಟ್ಟಡ್ಲ ಸಕ್ಸಸ್ ಮಲ್ತು ತೋಜಿಪೋಲಿ ಬಂದ್ಪಿನ ರೂಪೇಶ್ ಶೆಟ್ಟರಿನಿ ಮಲ್ತು ತೋಜೇರು ನೆಟ್ ಖಂಡಿತವಾದ್ಲ ಅರ್ನ ಎಫರ್ಟ್ ಉಂಡು ರೂಪೇಶ್ ಶೆಟ್ಟರಿನ ಟೀಮ್ದ ಆ ಎಡ್ಡೆ ಪಿಕ್ಚರ್ ಮಲ್ತಂಡೆ ಅಂದು ಅವೇನು ಜನಕ್ಕುಲಿಗೆ ಮುಟ್ಟವನಂಚಿತನ ಬೇಲೆ ಇನಿ ನಮ್ಮ ಮಾಧ್ಯಮ ಮಿತ್ರರು ಮಾತಿರಲ್ಲ ಈ ರೂಪೇಶ್ ಶೆಟ್ಟರಿನ ಟೀಮ್ದ ಮಿತ್ತಿದ್ದ ಮೋಕೆ ತುಳು ಪಿಕ್ಚರ್ದ ಮಿತ್ತಿದ್ದ ಮೋಕೆಡ್ ನಿಗುಲು ಮಾತ ಮಲ್ದರು ಮಸ್ತ್ ಧನ್ಯವಾದಗಳು ಥ್ಯಾಂಕ್ ಯು ಹಲೋ ಸೊನ್ಮೇಲು ಕುಸಲ್ದ ಬಿರ್ಸೆ ಸಂದೀಪ್ ಶೆಟ್ಟಿ ಮಾನಿ ಬಿಟ್ಟ ಮೇರೆಗೆ ರುಕಾದು ಮಾತೆರೆಗ್ಲ ನಮಸ್ಕಾರ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ಮಾತೆರೆಗ್ಲ ಇಡೆ ಬತ್ತದ ಎಂಕ್ಲ ಸಿನಿಮಾಗೆ ಸಪೋರ್ಟ್ ಮಲ್ತೊಂದುಲ್ಲರು ಆ್ಯಂಡ್ ಪ್ರತಿಯೊಂದು ಹೆಜ್ಜೆಡ್ ಎಂಕ್ಲ ಬ್ಯಾಕ್ ಬೋನ್ ಆದಿತ್ತದು ಸಪೋರ್ಟ್ ಮಲ್ಪುವರು ಆ್ಯಂಡ್ ಸರ್ಕಸ್ ಇನ್ ಫಸ್ಟ್ ತುಳು ಸಿನಿಮಾ ಸೊ ಈ ಅಪಾರ್ಚುನಿಟಿಗೂ ಯಾನ್ ಏತ್ ಥ್ಯಾಂಕ್ ಯು ಪಂಡಲ ಕಮ್ಮಿಯೇ ಬಿಕಾಸ್ ಫಸ್ಟ್ ಯಾನ್ ಈ ಸಿನಿಮಾ ಸೈನ್ ಮಲ್ಪನಾಗ ಎಂಗ್ ದಾಲ ಡೌಟ್ ಇಜ್ಜಾನ್ ಬಿಕಾಸ್ ಆಫ್ ಕಾಸ್ ಒಂಜಿ ಬ್ಲಾಕ್ ಬಸ್ಟರ್ ಹಿಟ್ ಕೊರ್ನ ಟೀಮ್ ಒಂದು ಸೊ ಎಂಗ್ ಗೊತ್ತೈತೆ ಒಂದು ಹಿಟ್ ಆಪುಂಡು ಪಂದು ಬಟ್ ಈ ಲೆವೆಲ್ಗೆ ಯಾನ್ ಎಪ್ಪಗ್ಲ ಎನ್ನದಿಜ್ಜಾಂಡ್ ಆ್ಯಂಡ್ ದಿಸ್ ಈಸ್ ಅ ವೆರಿ ಗುಡ್ ಬಿಗಿನಿಂಗ್ ಎಂಗೆನ ಸಿನಿಮಾ ಕರಿಯರ್ಡ್ ಆ್ಯಂಡ್ ಆಫ್ ಕೋರ್ಸ್ ಕ್ಯಾಪ್ಟನ್ ಆಫ್ ದ ಶಿಪ್ ನಮ್ಮ ರೂಪೇಶ್ ಶೆಟ್ಟಿ ಸೊ ಸಕ್ಸಸ್ ಇನಿ ಸರ್ಕಸ್ ದಾದ ಸಕ್ಸಸ್ ತೊಗೊಂಡು ಇಟ್ಸ್ ಆಲ್ ಬಿಕಾಸ್ ಆಫ್ ಹಿಸ್ ಎಫರ್ಟ್ ಆ್ಯಂಡ್ ಇಂಕೆಲ್ಲ ಟೀಮ್ದ ಎಫರ್ಟ್ ಪ್ರತಿ ಒರಿಲ ಆತೆ ಹಾರ್ಡ್ ವರ್ಕ್ ಮಲ್ದೇರು ಇನಿ ಸರ್ಕಸ್ ಹಿಟ್ ಆತನ್ ಸಕ್ಸಸ್ ಆತನ ಪಂಡ ಇಟ್ಸ್ ಬಿಕಾಸ್ ಆಫ್ ಆರ್ ಟೀಮ್ ಆ್ಯಂಡ್ ಐ ಆಮ್ ಫಾರ್ ಎವರ್ ಗ್ರೇಟ್ಫುಲ್ ಈ ಟೀಮ್ಗೆ ಆ್ಯಂಡ್ ಈ ಅಪಾರ್ಚುನಿಟಿ ಕೊರ್ನೆಗೆ ರೂಪೇಶ್ ಶೆಟ್ಟಿಗೆ ಐ ಆಮ್ ಫಾರ್ ಎವರ್ ಗ್ರೇಟ್ಫುಲ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಯಾ ಥ್ಯಾಂಕ್ ಯು ಅದು ಮುಗಿ ಚಿತ್ರಕ್ಕೆ ಎಡ್ಡೆ ರೀತಿಯ ಮ್ಯೂಸಿಕ್ನ ಕೊಡ್ತಾನಾರು ಲಾಯ್ ವ್ಯಾಲೆಂಟೈನ್ ಡಿಸೋಜ ಬಾರಿ ಪುರ್ಲದ ಸಂಗೀತನ ಕೊಡ್ತಾರೆ ಆರು ಒಂಜಿ ರಟ್ಟು ಪಾತಿರ ಸೇರಿದ ಮಾಧ್ಯಮದ ಮಿತ್ರರನ್ನ ತುಂಬದು ಸುಡುಕಾದ ಮಾಧ್ಯಮ ಮಿತ್ರರಿಗೆ ನಮಸ್ಕಾರ ಡೆಫಿನೆಟ್ಲಿ ಇನಿ ಸಕ್ಸಸ್ ಮೀಟ್ ಪನ್ನಾಗ ಇಂಕ್ಲಿಗೆ ಮಸ್ತ್ ಖುಷಿ ಆವೊಂದುಂಡು ದಾಯಪಂಡ ಆ ಎಫರ್ಟ್ ಒಂಜರೆ ವರ್ಷದ ಎಫರ್ಟ್ ಡೆಫಿನೆಟ್ಲಿ ಮ್ಯೂಸಿಕ್ ಒಂಜರೆ ವರ್ಷದ ಎಫರ್ಟ್ ಐತ ದುಂಬುದ ಎಫರ್ಟ್ ಡೆಫಿನೆಟ್ಲಿ ಐಟಡ್ಲ ದುಂಬು ಉಂಡು ಅಕ್ಲನ ಶೂಟಿಂಗ್ ಸ್ಕ್ರಿಪ್ಟ್ ಮೇಕಿಂಗ್ ಆವಡು ಅಲ್ಪಡ್ದುಂಡು ಆ್ಯಂಡ್ ಇನಿ ಖುಷಿತ ವಿಚಾರ ಈತ್ ಮಲ್ಲ ಎಫರ್ಟ್ ಪಾರ್ಟ್ನೆಕ್ ತಿಕ್ಕೊಂದು ಪನ್ನಾಗ ಐಕ್ ಕಾರಣ ಡೆಫಿನೆಟ್ಲಿ ನಮ್ಮ ಕ್ಯಾಪ್ಟನ್ ಆಫ್ ದ ಶಿಪ್ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ದ ಎಂಟೈರ್ ಟೀಮ್ ದಾಯಪಂಡ ಇಡೀ ತಂಡ ಈತ್ ಮಲ್ಲ ಮಟ್ಟಡ್ ಈ ಸಕ್ಸಸ್ ತಿಕ್ಕೊಡ ತಂಡದ ಡೆಫಿನೆಟ್ಲಿ ಆ ಎಫರ್ಟ್ಸ್ ಉಂಡು ಸೊ ಎಂಕ್ ಮಸ್ತ್ ಖುಷಿ ಒಂದು ದಾಯಪಂಡ ಐ ಆಮ್ ಆಲ್ಸೋ ಅ ಪಾರ್ಟ್ ಆಫ್ ದಿಸ್ ಟೀಮ್ ದಾಯಪಂಡ ಮಾತ ಡಿಪಾರ್ಟ್ಮೆಂಟ್ ಮಸ್ತ್ ಮಲ್ಲ ಮಟ್ಟಡ್ ಸೌಂಡ್ ಮಲ್ತುಂಡು ಈ ಮೂವಿಡ್ ಅಂಚಪ್ಪನಾಗ ಮ್ಯೂಸಿಕ್ಲ ಒಂಜಿ ಮಲ್ಲ ಮಟ್ಟಡ್ ಸೌಂಡ್ ಮಲ್ತುಂಡು ಪನ್ನಾಗ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಸೊ ಆ ಒಂಜಿ ಅವಕಾಶ ಮ್ಯೂಸಿಕ್ ಮಲ್ಪನ ಅವಕಾಶ ಕೊಡ್ತಿನ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಹಿಸ್ ಎಂಟೈರ್ ಟೀಮ್ ಐ ಆಮ್ ವೆರಿ ಥ್ಯಾಂಕ್ಫುಲ್ ಟು ದೆಮ್ ಬೊಕ ಅಂಚನೆ ಈತೆ ಈ ಸಕ್ಸಸ್ ಆವಡಾಂಡಲ ಐಕ್ ಕಾರಣ ನಮ್ಮ ತುಳುನಾಡದ ಮಾತ ಜನಕ್ಲು ಅಕ್ಲು ಈತ್ ಮಲ್ಲ ಮಟ್ಟಡು ಬರ್ಸ ಇತ್ತಿನಲ್ಲ ಬತ್ತದು ಈತ್ ಮಲ್ಲ ಮಟ್ಟಡು ಈ ಮೂವಿನ ಗೆಂದಾದ ಕೊಡ್ತಾರೆ ಐಕೋಸ್ಕರ ಏ ಪಗ್ಲ ತುಳುನಾಡದ ಮಾತ ಜನಕ್ಲಿಗೆ ಥ್ಯಾಂಕ್ ಯು ಪಡೋದಿಲ್ಲ ಅಂಚನೆ ಈ ಟೀಮ್ ಹಿಡಿತಿನ ಮಾತ ಎಂಟೈರ್ ಡಿಪಾರ್ಟ್ಮೆಂಟ್ ಎಡಿಟಿಂಗ್ ಆವಡ್ ನಮ್ಮ ರಾಹುಲ್ ವಿಲಿಯರ್ ಎಕಡ್ದಿಂಚಿ ಪನೊಂದುಲ್ಲೇರ್ ಹೆಂಗೆ ಪಾತ್ರೆ ಉಂಡ ಅಂದು ಮುಡ್ಚಿ ಅಂದ್ ಪನೊಂದುಲ್ಲೇರ್ ಆ್ಯಂಡ್ ಅರ್ನ ಸೈಡ್ ಇಲ್ಲ ಇಡೀ ಟೀಮ್ ಹಿಡ್ದ ಸೈಡ್ ಯಾನ್ ಮಾತಾರೆಗ್ಲ ಥ್ಯಾಂಕ್ ಯು ಪನೊಂದುಲ್ಲೆ ಎಂಕ್ಲೆಗ್ ಈತ್ ಮಲ್ಲ ಮಟ್ಟದ ಒಂದು ಸಕ್ಸಸ್ ಕೊರ್ನೇಕ್ ನನ್ನ ದುಂಬುಗ್ಲ ಇಂಚನೆ ನಿಕ್ಲೆ ನಾ ಮಾತಾರೆಲ್ಲ ಸಪೋರ್ಟ್ ಉಪ್ಪಡು ಒಂದು ಕೇಂದ್ರಲೆ ಅಂಚನೆ ಒಂದೊಂಜಿ ಮಲ್ಲ ಎಕ್ಸಾಂಪಲ್ ಅವಡ್ ಪಂದು ಪನೊಂದುಲ್ಲೆ ಮಾತ ಪ್ರೊಡ್ಯೂಸರ್ಸ್ ನಕ್ಲಿಕ್ ಡೈರೆಕ್ಟರ್ಸ್ ನಕ್ಲಿಕ್ ದಾಯಪಂಡ ಒಂಜಿ ಮೂವಿನ ಮಲ್ಪುನಾಗ ಪ್ರತಿಯೊಂದು ಡಿಪಾರ್ಟ್ಮೆಂಟ್ ಏತ್ ಇಂಪಾರ್ಟೆಂಟ್ ಆಪುಂಡು ಪಂದು ನಮ್ಮ ರೂಪೇಶ್ ಶೆಟ್ಟಿ ಕಲ್ಪೋಡು ದಾಯಪಂಡ ಪ್ರತಿಯೊಂದು ಡಿಪಾರ್ಟ್ಮೆಂಟ್ ಆರು ಪಿನ್ ತೂಪೇರು ಐ ಥಿಂಕ್ ನಮ್ಮ ಮ್ಯೂಸಿಕ್ಗೆ ಒಂಜಿ ಸಪ್ರೇಟ್ ಗ್ರೂಪ್ ಮಲ್ತಿದ್ದ ಈತ್ ವಾಟ್ಸಾಪ್ ಮೆಸೇಜ್ ಇತ್ತನು ಸೊ ಅಂಚನೆ ರೌಲ್ಡ್ ಒಂಜಿ ಓರೆ ಅನ್ಕೇನಿಯೇ ಇರಗ್ಲ ಅಂಚನೆ ಗ್ರೂಪ್ ಇತ್ತನ ಅರೆಗ್ಲ ಒಂಜಿ ಗ್ರೂಪ್ ಇತ್ತನಿಗೆ ಅಂಚ ಐ ಅನ್ಪಂಡೆ ಅಂಚನ ಮಾತಾರೆಗ್ಲ ಒಂಜಿ ಗ್ರೂಪ್ ಉಪ್ಪು
ವಾಟ್ಸಪ್ ಗ್ರೂಪ್ ಐಟ್ ಇಂಚಿನ ಇಂಚಿನ ಕರೆಕ್ಷನ್ಸ್ ಅವಳು ಮಾತಾ ಪನೊಂದಿದ್ದಾರೆ. ಸೊ ಐ ಥಿಂಕ್ ಒಂದೊಂದು ಎಕ್ಸಾಂಪಲ್ ಬೀಯಿಂಗ್ ಟ್ರೂ ಡಿರೆಕ್ಟರ್ ಆ್ಯಂಡ್ ಪ್ಯಾಷನೆಟ್ ಡಿರೆಕ್ಟರ್ ಅವ್ರನ್ನ ಪೇಷನ್ಸ್ ಮೆಚ್ಚೋಡು. ಐ ಆಮ್ ರಿಯಲಿ ಗ್ರೇಟ್ಫುಲ್ ಟು ದ್ಯಾಟ್ ಆ್ಯಂಡ್ ಥ್ಯಾಂಕ್ ಯು ಫಾರ್ ಮೇಕಿಂಗ್ ಮೀ ಅ ಪಾರ್ಟ್ ಆಫ್ ಇಟ್. ಥ್ಯಾಂಕ್ ಯು ಸೊ ಮಚ್. ರೂಪೇಶ್ ಹಿಡ್ದಾತ್ರ ಬಹುಶಃ ಅವು ಜನಕಲ್ನ ಆಶೀರ್ವಾದ ಇನ್ನು ಬರೀನ ಸಕ್ಸಸ್ ಆಂಡ್ ಬಹುಶಃ ಗಿರ್ಗಿಟ್ ಆದಪ್ಪು ಅಡಿ ಬೊಕ್ಕ ರಾಜ ಸಂಸ್ಥೆಗಳ ರೂಪೇಶ್ ಎನ್ನಡ ಒಂಜಿ ಪಂಡದಿತ್ತೇರು ಅವೊಂಜಿ ಸಿನಿಮಾ ಬರೋಣ ಅನ್ನೊಂದು ಅಡಿ ಬೊಕ್ಕ ಐತೆ ಸರ್ಕಸ್ ಒಂದು ಮೂಜಿ ಸಿನಿಮಾಗಳ ಯಾನ್ ಸಂಭಾಷಣೆ ಬರೇ ಯಾನ್ ಸ್ಪೆಷಲ್ ಅದು ಯಾನ್ ರೂಪೇಶಿಗೆ ಯಾನ್ ಥ್ಯಾಂಕ್ಸ್ ಮಾಡೋನುಲ್ಲೆ ಬೊಕೊಂಜಿ ದಾದಂದು ಬಂದಾಗ ಮಸ್ತ್ ಖುಷಿ ಆಂಡ್ ಈ ವರ್ಷದ ನಮ್ಮನ್ನ ಸರ್ಕಸ್ದ ರೂಪೇಶನ ಸ್ಟ್ರಗಲ್ ಇಂದ ಬನ್ನೋಲಿ ಒಂಜಿ ಥಿಯೇಟರ್ ಜನಕುಲು ಬರೋಡಂದಾಂಡ ಸಾಮಾನ್ಯವಾದ ಬರ್ಪುಜೇರು ಆಗಲಿನ ಗ್ರೌಂಡ್ ಲೆವೆಲ್ ನಮ್ಮ ರೀಚ್ ಆಗೋಡು ಅವನು ಆ ಮಟ್ಟ ರೀಚ್ ಆಗ್ತಿರ್ ಬಂದಾಗ ಒಂದು ಹಳ್ಳಿಯಲ್ಲಿ ರಿಕ್ಷಾಗೂ ಮೈಕ ಕಟ್ಟಿದ್ದು ಅನೌನ್ಸ್ಮೆಂಟ್ ಬಂತದ್ದು ಜನಗಳಿಗೆ ಐತ ಮುಖಾಂತರ ಪೂರ ಪ್ರತಿ ಆ ಓಣಿಗಳ ಪೋಪುಲಕ ಆ ರಿಕ್ಷಾ ಪೋದು ಪ್ರತಿ ಹಳ್ಳಿಗೆ ಮುಟ್ಟುದು ಬೊಕ್ಕ ಪ್ರತಿ ಒಂಜಿ ವಾ ನಮನೆ ಪ್ರಚಾರ ಕೊಡಲಿ ಮಾತ ಮಲ್ತದೆ ಇನಿ ಹಳ್ಳಿರ್ದು ಈ ಟಾಕೀಸ್ಗೆ ಬರ್ತದೆ ಪಿಕ್ಚರ್ನದು ಹೌಸ್ಫುಲ್ ಪ್ರದರ್ಶನ ಮಂದಿರ್ ಅಂಚಾದ ಬೊಗಮಣ್ಣೆಗಳು ಬ್ಯಾಂಗ್ಳೂರು ಪೋಯ ಹಂಗೆ ಬ್ಯಾಂಗ್ಳೂರ್ದ ಅನುಭವನ ಯಾನೊಂಜಿ ಪಟೊಂದುಲ್ಲೆ ಬಹುಶಃ ನಮ್ಮ ತುಳುತಗಳು ತೆಲುಪುವ ಆ ತುಳುತ ಕಾಮಿಡಿ ತಿದ್ದು ಆಂಡ ಎಂಕುಲು ನೆಟ್ಟು ಕುಲ್ದುತ್ತ ಮಿತ್ ಕನ್ನಡದ ಪೂರ ಬಿಗ್ ಬಾಸ್ ಟೀಮು ರೂಪೇಶ್ನ ಮಾತಾಡ್ತೇರು ಐಟ್ ಬೊಕ್ಕ ನಮ್ಮನ ಕನ್ನಡದ ಆ್ಯಕ್ಟರ್ನಗುಲ್ಲ ಕುಲ್ದಿತ್ತೇರು ಅಗುಲು ನಮ್ಮನ ತುಳುತ ಕಾಮಿಡಿನ ತೆಲುಪುನಗ ಭಾರಿ ಖುಷಿ ಅಣ್ಣ ಬಹುಶಃ ನಮ್ಮನ್ನ ತುಳುಕುಲೊಂಜಿ ಈ ನಮ್ಮನಿದೊಂಜಿ ಪವರ್ ಉಂಡತ್ತ ನಮ್ಮನೊಂಜಿ ಆತೊಂಜಿ ಖುಷಿ ಪಡೆಯಿರತ್ತ ಕನ್ನಡದಗುಲ್ಲ ತೂದು ಅಗುಲು ಲಾಸ್ಟ್ಗೆ ಪೂರ ಪಂಡೇರು ಆಗಲ್ಲ ಆ್ಯಕ್ಟಿಂಗ್ ತೂತುಲ ಎಂಗೆಲಿಗೆ ತೆಲ್ಕೆ ಬರೋದು ಒತ್ತುನೊಂದು ಭಾರಿ ಖುಷಿ ಅಂಡ್ ನಮ್ಮ ಬೇತೆ ಭಾಷೆನ ನಮ್ಮ ಪನೊಂದುತ್ತ ಐಟ್ ಕಾಮಿಡಿ ಪೂರ ತೂಲಿ ಐಟ್ ಕೆಲವು ಮತ್ತು ತುಳುಕು ಕನ್ವರ್ಟ್ ಮಲ್ಪ್ಲೇನ್ ಬಹುಶಃ ನನ್ನ ಏನ ಅವ್ರು ಪನ್ನಾಗ ನಮ್ಮನ ಭಾಷೆನ ಅಗುಲು ಕನ್ವರ್ಟ್ ಆಗ್ಲಕ ಅಗುಲು ಮನ್ಪುಲಕ ನಮ್ಮನ ಈ ಕಾಮಿಡಿಲೇನು ಅಂಚೆ ಬರ್ಪುಲಕ ಅವಡು ಪಂಡದು ಎನ್ನೊಂಜಿ ಆಸೆ ಭಾರಿ ಖುಷಿ ಅಂಡ್ ಸ್ಪೆಷಲ್ ಆದ 25ನೇ ದಿನ ಮೊಟ್ಟ ಬರೋದುಂಡು ಇನ್ನೊಂಜಿ ಖುಷಿತ ವಿಷಯ ಸಕ್ಸಸ್ ಮೀಟ್ ಮಂತೊಂದುಲ್ಲ ಮಾತೆರೆಗ್ಲ ನೆಟ್ ನಿರ್ಮಾಪಕರಿಗೆ ಅವಡು ಅವತ್ತಂದೆ ಸ್ಪೆಷಲ್ ಆದ ಒಂಜಿ ಡೈರೆಕ್ಟರ್ ಅದು ದಾದಾಪೂರ ಮನ್ಪೋಡ ಸ್ಟ್ರಗಲ್ ಆರು ಮನೆ ಬ್ಯಾಂಗ್ಳೂರು ಬತ್ತದಿಲ್ಲ ಪಣೊಂದುಲ್ಲೇರು ಕುಲ್ಲೆ ಇನ್ನಿಲ್ಲ ನಮ್ಮ ಪ್ಯಾಕೇಜ್ ಪೋಯಿ ಕಾಣೆಂದು ಬಂದೊಂದುಲ್ಲೇರು ಅಂಚ ಆತು ಒಂಜಿಗಳಿಗೆ ಕುಲ್ಲಂದೆ ಪ್ರತಿ ದಿನಲ ಜನಕ್ಲೇನ್ಬೋದು ಮೀಟ್ ಆದು ಅಗಡ ಪಾತಿರ್ದು ಎಂಚಾಣ ಬರ ಕೇಣದು ಆರು ಮಸ್ತ್ ಸ್ಟ್ರಗಲ್ ಮಲ್ದೇರು ಬಹುಶಃ ನೆಟ್ ಒಂದು ಪೂರ ಇರ್ನ ಸ್ಟ್ರಗಲ್ಗೆ ದಿಕ್ಕಿನ ಪ್ರತಿಫಲ ಅಂದೇನು ವಿಶೇಷವಾದ ನಿಗಲಿಗೆ ಪತ್ರಿಕಾ ಮಾಧ್ಯಮ ಆದಪ್ಪು ದೃಶ್ಯ ಮಾಧ್ಯಮ ಆದಪ್ಪು ನಿಗಲಿಗೆ ಬೊಕ್ಕರ ಅಭಿನಂದನೆ ಪಣಂದು ತುಂಬ ಥ್ಯಾಂಕ್ಸ್ ಪನೊಂದುಲ್ಲೆ ರೂಪೇಶ್ ಎಂಕ್ ಬೊಕ್ಕರ ಇರಿಗೆ ಯಾನು ಥ್ಯಾಂಕ್ಸ್ ಪನೊಂದುಲ್ಲೆ ಎಂಕೊಂದು ಅವಕಾಶ ಕೋರ್ನೆ ಈಗ ಮಾತಿರಗಲ ಐತಟ್ಟು ನವೀನ್ ಆದಪ್ಪು ನವೀನ್ ಯಾನು ರೂಪೇಶ್ ಮಸ್ತ್ ಪಾತ್ರನಾಗ ಸ್ಕ್ರಿಪ್ಟ್ ವರ್ಕ್ ಆಬರು ಮಸ್ತ್ ಲಡಾಯಿ ಮಲ್ತೊಂದು ಲಾಸ್ಟ್ ಚರ್ಚೆ ಮಲ್ತದ್ದು ಬೊಕ್ಕ ಫೈನಲ್ ಒಂದಿತ್ತು ಪ್ರತಿವರಿಲ್ಲ ಎಂಗಲ ಭೋಜಣ್ಣೆ ಅರವಿಂದ್ ಅಣ್ಣೆ ನವೀನ್ ಅಣ್ಣೆ ಪೂರಗುಲ್ಲ ಅಂಜನೆ ಪ್ರೊಡ್ಯೂಸರ್ ಅನಿಲ್ ಅಣ್ಣೆ ಮಂಜುನಾಥ್ ಅತ್ತವರು ಸುಧಾಕರ್ ಅಣ್ಣೆ ಮೊಗಲ ಮಾತೆರೆಗಳ ನಾನು ಥ್ಯಾಂಕ್ಸ್ ಬಂದಿಲ್ಲ ಸಂದೀಪು ಮೊಗಲೆ ಮಾತೆರೆ ಥ್ಯಾಂಕ್ಸ್ ವಿಶೇಷವಾದ ಬಾಲೇರು ಜಗನ್ನಾಥ್ ಶ್ರೀ ಬಾಲ ಎರೆಗಳ ಏನು ಥ್ಯಾಂಕ್ಸ್ ಮಾಡೋದಿಲ್ಲ ಮಾತಾ ಟೀಮುಗಳ ಮಾತೆರೆಗಳ ನಮಸ್ಕಾರ. ಆಲ್ರೆಡಿ ಸರ್ಕಸ್ದ ಬಗ್ಗೆ ಮಾತಾ ಆರ್ಟಿಸ್ಟ್ ನಕ್ಲೆ ಟೀಮ್ದ ಉಲೈಡ್ ಅಕ್ಲನ ಕೋಆರ್ಡಿನೇಷನ್ದ ಬಗ್ಗೆ ಅದು ಸಿನಿಮಾ ಎಂಚ ಪೋತುನು ನೆತ್ತ ಬಗ್ಗೆ ಪೂರೆಲ್ಲ ಪಾತಿರ್ದಿರು ಬೀಯಿಂಗ್ ಎ ಡಿಸ್ಟ್ರಿಬ್ಯೂಟರ್ ಎಂಕ್ 100 ಥಿಯೇಟರ್ ಜನ 130 ಥಿಯೇಟರ್ ಅದು 14 ದೇಶದ ಜರ್ನಿದ ಬಗ್ಗೆ ಒಂದು ಎಲ್ಲಿ ಅಡಿಯಾನು ಪಾತಿರ್ದು ಮುಗಿಪಾವೆ. ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಟೀಮ್ ಸ್ಟಾರ್ಟಿಂಗ್ ಹಿಡಿದಿಂಚಿನಕ್ಕೆ ಆ ರೀತಿ ವರ್ಕ್ ಮಂತೊಂದುಲ್ಲ ಬಟ್ ರೂಪೇಶ್ಗೆ ಫಸ್ಟ್ ಆಫ್ ಆಲ್ ಎಂಕ್ಲೆ ಒಂದು ಡಿಸ್ಕಷನ್ ಮಂತಿತ್ತ ಒಂದು 50 ಸೆಂಟರ್ಸ್ ಈ ಸರ್ತಿ ಎಂಕ್ಲಿಗೆ ಕವರ್ ಆವಡೆ ಒಂದು 2 ವೀಕ್ಸ್ ಅನ್ನಾಗ 50 ಸೆಂಟರ್ಸ್ ಆವಡೆ ಪಂಡಿದೆ. ಸೊ ಪ್ರತಿ ಸರ್ತಿ ರೂಪೇಶ್ ಥಿಯೇಟರ್ ಎದುರ್ಬೋದು ಆ ಪ್ರಮೋಷನ್ ವೀಡಿಯೋ ಮಂತ್ನಾಗ ಯಾರು ಪಂಡು 50 ಸೆಂಟರ್ಸ್ ಆಪು ನೆಕ್ಸ್ಟ್ ವೀಕ್ ಅವನ್ನ ಮೆನ್ಷನ್ ಮನ್ ಪ್ಲಾನ್ 50 ಪನ್ಪಿನತ್ತು 75 ಪನ್ಪಿಂಗ್ ಯಾನ್ ಡೈಟ್ ಬತ್ತು ನೆರು ನನ್ನ 75 ಆವಡಾತಿ
ಆತೇಜಿಂದೆ ಬಟ್ ಲಕ್ಕಿಲಿ ದೇವರನ ಕೃಪೆ ಎಂಚೆತ್ತಿನ ಪಂಡ 75 ಹತ್ತು ಆ ಪನ್ಲಕ್ಕನೆ ಥರ್ಸ್ಡೇ 29th ದಾನಿ 100 ಥಿಯೇಟರ್ಸ್ ಕ್ರಾಸ್ ಆಪನ್ ಸೊ ಎಲ್ಲೇ ವಿಷಯ ಆಯ್ತು ಇನಿ ತುಳುಕು ಓಲ್ ಮಾರ್ಕೆಟ್ ಇಜ್ಜಿ ನಮ್ಮ ಪಾತ್ರೊಂದಿಲ್ಲ ಖಂಡಿತವಾದ್ಲ ನೋಡಿ ಮಾರ್ಕೆಟ್ ಉಂಡು ನೆಕ್ ಪೂರಕವಾದ ಎಂಕ್ಲೆಗೆ ಸಪೋರ್ಟ್ ಮಂದಿನಿ ಬಾಲಕೃಷ್ಣ ಶೆಟ್ಟಿ ಭಾರತ್ ಸಿನಿಮಾಸ್ ಅರೆ ಅದನ್ನು ಸುಲಭ ಪಂಡದು ಮುಗಿಪಾಯರು ಯಾಕಂದ್ರೆ ಎಲ್ಲೇ ವಿಷಯ ಆಯ್ತು ಥಿಯೇಟರ್ ಕುಲ್ಲೋ ಒಂದು ಸ್ಕ್ರೀನ್ ದೇವರು ಪ್ರಮೋಷನ್ ಮಂತೊಂದು ಉಪ್ಪನಾಗ ಆ ಮನಸ್ಸಿಗೆ ಬೈದಿನ ಬೇಜಾರು ಇವತ್ತಿದ್ದು ಒಂದು ಕನ್ನ ನೀರ್ದು ಎರೆ ಬಾಕಿ ದಾದ ಅವನೊಂದು ಇಂಚಿನ ಎಂಕ್ 20 ಕೋಟಿ ಇನ್ವೆಸ್ಟ್ಮೆಂಟ್ ಪಾಡ್ದ ಇನ್ನು ರಿಕವರ್ ಮಾಡ್ಬೋದು ಬಾಂಡ ಎಲ್ಲೇ ವಿಷಯ ಇತ್ತು ಬಟ್ ಈ ಪರ್ಸೆಂಟೇಜ್ ದಾದಾನಲ್ಲಿ ಒಂಚೂರು ಅಡ್ಜಸ್ಟ್ಮೆಂಟ್ ಆಂಡಿಂದಾಂಡ ಖಂಡಿತವಾಗ್ಲೂ ಅವು ಮಲ್ಲ ಮಟ್ಟದ ಇಂಡಸ್ಟ್ರಿಗೆ ಹೆಲ್ಪ್ ಆಪನ್ ಪನ್ಪನ ಒಂದು ರೂಪೇಶ್ನ ಪಾತೆರ ಇಮಿಡಿಯೇಟ್ ಅವೇ ದಿನ ಪೋದು ಬಾಲಕೃಷ್ಣ ಶೆಟ್ಟಿಡ ಆರ್ ಪಾತೆರಿಯರು ದೇವರನದೇನೋ ಮ್ಯಾಜಿಕ್ ಆತನ ದಾದ ಪಾತೇರಿಯರು ಹೆಂಚ ಪಾತೇರಿಯರು ನಂಗೆ ಗೊತ್ತುಜಿ ಅಕ್ಲಿ ರಜ್ಜೆ ಮತ್ತು ಕಾನ್ವರ್ಸೇಷನ್ ಬಟ್ ಅವ್ರು ಇಮಿಡಿಯೇಟ್ ನೆಕ್ಸ್ಟ್ ಡೇ ಎತ್ತಿದ್ದು ಅದಕ್ಕೆ ಒಂಜಿ ವರ್ಕೌಟ್ ಮಂತದ್ದು ಒಂದು ಮಿನಿಮಮ್ ಕ್ಲಾಸ್ ಅವು 18,000 ಬಂದ ಒಂದು ಮಿನಿಮಮ್ ಕ್ಲಾಸ್ ಒಂದು ಎಡ್ಡೆ ಸಿನಿಮಾಗೆ 14,000 ಜನ ಆಕನ ಮಾತ ಪ್ರಾಪರ್ಟಿ ಸೇರ್ಸಾದಲ್ಲ ತೊಂಬರ್ಪಿನಿ ಆತ ಜಿಂಜಾವನ್ ಒಳ್ಳೆ ವಿಷಯನೇ ಇತ್ತು ಮಿನಿಮಮ್ ಕ್ಲಾಸ್ ದಾದೊಂದು ಅವೇನು 18,000 ಮೆಂಬರ್ಸ್ ತೂಂಡ ಈ ಪರ್ಸೆಂಟೇಜ್ ಏನು ಕೊರ್ಪೆ ಪನ್ಪನ ಒಂಜಿ ನಿರ್ಧಾರ ಅದು ಓ ರೀತಿ ಪೂರ ಹೆಲ್ಪ್ ಆತನ ಪಂಡ ಆಯ್ತು ಪುತ್ತೂರು ಥಿಯೇಟರ್ದ ಬಗ್ಗೆ ಪಾತ್ರೋಡ ಅರುಣ ಥಿಯೇಟರ್ ಇತ್ತೆ ಇಜ್ಜಿ ಕ್ಲೋಸ್ ಆತನು ಅಂಡ ಲಕ್ಕೀಲಿ ಈ ಪರ್ಸೆಂಟೇಜ್ ಹಿಡ್ದು ಅದೇ ಇಂಕ್ಲಿಗೆ ತುಳುಟು ಯೂಶ್ವಲಿ 5 to 6 weeks ದಾದ ರೆವೆನ್ಯೂ ಅರುಣ ಥಿಯೇಟರ್ ಕೊರ್ಪುನ ಅವು ನಂಗೆ ಖಾಲಿ 2 ವಾರಡು ಸರ್ಕಸ್ ನಂಗೆ ರಿಕವರ್ ಮಂತನೇ ಆತನೆ ಸೊ ಯಾನ್ ಪನ್ನೊಂದು ನನ್ನ ವಿಷಯದ ಬಂದ ಬಾಲಕೃಷ್ಣ ಶೆಟ್ಟಿ ಅಂಡ್ ಭಾರತ್ ಸಿನಿಮಾಸ್ ದಾದೊಂಡು ನಮ್ಮ ತುಳುನಾಡ್ದಾದಂಥ ಓಲ್ಪುರ ಹಾಕ್ಲಿನ ಪ್ರಾಪರ್ಟೀಸ್ ನನದುಂಬಾಗಿ ಬರ್ಕೊಂಡು ಆತ ತುಳು ಇಂಡಸ್ಟ್ರಿಗೆ ಫೇವರ್ ಆಯರುಂಡು PVR ಬೊಕ್ಕ ಸಿನಿ ಪೊಲೀಸ್ ಆಂಗಲ್ ಮಸ್ತ್ ಟ್ರೈ ಮಂತ್ ಒಂದಿಲ್ಲ ಎಂಕ್ಲಿಗೆ ನನ್ನ ಡೆಲ್ಲಿ ಮುಟ್ಟೈತಿರೋಣ ಆ ವಿಷಯ ಅಂಡ್ ಆಯ್ತಾ ಪಿರ ನನ್ನಲ್ಲ ಬಿಡ್ತುಜ ಯು ಆರ್ ಸ್ಟಿಲ್ ವರ್ಕಿಂಗ್ ಆನ್ ಇಟ್ ಗೊತ್ತುಜಿ ನನ್ನ ಒಂಜಿ ವಾರ ಬಿಡ್ತಾ 2 ವಾರ ಬಿಡ್ತಾ ಆಯ್ತಾ ರಿಸಲ್ಟ್ ದಾದೊಂದು ಗೊತ್ತಾವು ಕನ್ನಡದ ಆತ ಆಯ್ಜಿನ ಅಟ್ಲೀಸ್ಟ್ ದಾದಂಡಲ್ಲ ಬೆಟರ್ ಪರ್ಸೆಂಟೇಜ್ ಬರುವ ಒಂದು ವೆಯ್ಟ್ ಮಂತ್ ಒಂದಿಲ್ಲ ಬಟ್ ಒಂಜಂತೂ ಖಂಡಿತ ಭಾರತ್ ಸಿನಿಮಾಸ್ ಅಪ್ಕಮಿಂಗ್ ಪ್ರಾಜೆಕ್ಟ್ಸ್ ಅಂತ ಒಂದು 4 ಪ್ರಾಜೆಕ್ಟ್ ಉಂಟು ಬೈ 2025 ಸುಮಾರು ಸೆಂಟರ್ಸ್ ಆ್ಯಡ್ ಆಯರುಂಡು ತುಳು ಇಂಡಸ್ಟ್ರಿದ ಪ್ರತಿ ಊರಿನ ಭಾರತ್ ಸಿನಿಮಾಸಿಗೆ ಬಾಲಕೃಷ್ಣ ಶೆಟ್ಟಿಗೆ ನಮ್ಮ ಮಸ್ತ್ ಥ್ಯಾಂಕ್ಫುಲ್ ಆಗಿರ್ಬೋದು ಯಾಕಂದ್ರೆ ಎಲ್ಲೇ ವಿಷಯ ಆಯ್ತು ಅವ್ರನ್ನ ಪ್ರಾಪರ್ಟೀಸ್ ಏತ ಆ್ಯಡ್ ಅವನು ಬರ್ಪುಂಡ ಆತ ತುಳು ಇಂಡಸ್ಟ್ರಿದ ಸ್ಟ್ಯಾಂಡ್ ದೇಪುನು ಪ್ರೊಡ್ಯೂಸರ್ಸ್ಗೆ ಅಕ್ಲಿನ ರಿಕವರ್ ಮಾಡ್ತಾನೆ ಮಲ್ಲ ಮಟ್ಟದ ಹೆಲ್ಪ್ ಆಪುಡು ಅವು ಎಲ್ಲ ವಿಷಯ ಅಂತೂ ಅತ್ತೆ ಆಯ್ತು ನಾನು ಪ್ರತಿ ಊರಿಲ್ ಆಯ್ತು ಲಾಸ್ಟ್ ಟೈಮ್ ಎಂಕ್ಲಿನ ನೆತ್ತ ಬಗ್ಗೆ ಪಾತಿರ್ನಾಗ ಈ ಕ್ಲಾಸ್ದ ಬಗ್ಗೆ ನಮ್ಮ ಮೆನ್ಷನ್ ಮದ್ದಿದ್ದಾನೆ ಇಂಕ್ಲ ಪೋಸ್ಟರ್ದ ಬಗ್ಗೆ ಈ ಕ್ಲಾಸ್ದ ಬಗ್ಗೆ ಪ್ರತಿಯೊಂದು ಮೂವಿ ಮೇಕರ್ನಕ್ಲಿಗ್ಲ ತೆರಿಪಾವನು ನಿಕ್ಲನ ಮೂಲಕ ಆವಿಡ ಪಂಡದ ಯಾನ್ ಕೇಳೊಂದಿಲ್ಲ ದಾ ಪಂಡ ಪ್ರಮೋಷನ್ ಏತ್ ಇಂಪಾರ್ಟೆಂಟ್ ಸುರುತ್ತ ವಾರ ಜನ ಕನತ್ತದು ಆ ಪರ್ಸೆಂಟೇಜ್ನ ಅಕ್ಲಿ ದೆತ್ತೊಂದು ನಂಚಿದ ಒಂದು ಟಾಸ್ಕ್ ಅವು ಅಕ್ಲಿ ಮನ್ಪುಡು ಪಂಪ ನಂಚಿದ ಯಾನ್ ಕೇಳೊಂದಿಲ್ಲ ಅದೇ ರೀತಿ ಕೊಡೋರ ಬಾಲಕೃಷ್ಣ ಶೆಟ್ಟಿಗೆ ಯಾನ್ ಭಾರತ್ ಸಿನಿಮಾಸ್ಗೆ ಮಸ್ತ್ ಥ್ಯಾಂಕ್ಸ್ ಪನ್ನೋದಿಲ್ಲ ಅಂಡ್ ರೂಪೇಶ್ ಶೆಟ್ಟಿ ಅಂಡ್ ಟೀಮ್ ಒನ್ಸ್ ಅಗೇನ್ ಎಂಕ್ಲ ಈ ಟೀಮ್ದ ಒಂಜಿ ಪಾರ್ಟ್ ಆದ ನನಗೆ ಕ್ಯಾರಿ ಮಂತ್ ಒಬ್ಬನಕ್ಕೆ ಮಸ್ತ್ ಥ್ಯಾಂಕ್ ಯು ಪನ್ನೋದಿಲ್ಲ ಥ್ಯಾಂಕ್ಸ್ దాదాపు నాకు కేంద్ర ఇతరకేనో ఇది ನಾನು ಮುಗಿಪುಗಾನು ಪ್ಯಾನ್ ಇಂಡಿಯಾ ಬಂಡ ಪ್ಯಾನ್ ಇಂಡಿಯಾ ರಿಲೀಸ್ ಇಂದು ಬಂಡ ನಮ್ಮ ಎಟ್ ಎ ಟೈಮ್ ಇಂಡಿಯಾದ ಓಲ್ ಮಾತ ಸೆಂಟರ್ಸ್ ಉಂಡು ಬಂಡ ಓಲ್ ಮಾತ ತುಳು ಜನ ಬರ್ರೆ ಸಾಧ್ಯ ಒಪ್ಪನ ಸೆಂಟರ್ಸ್ ಉಂಡು ఆయన ಎಟ್ ಎ ಟೈಮ್ ರಿಲೀಸ್ ಮಲ್ದ ಸೊ ಅವು ಪ್ಯಾನ್ ಬಂಡ ಮಾತ ದಿಕ್ಕಡ್ಲ ರಿಲೀಸ್ ಮಲ್ತೊಂದುಲ್ಲ ಪನ್ಪುನ ವಿಷಯನ ಪ್ಯಾನ್ ಇಂಡಿಯಾ ರಿಲೀಸ್ ಅಂತ ಎಂಗ್ಲ ಬಜೆಟ್ದ ಮಿತ್ ಪ್ಯಾನ್ ಇಂಡಿಯಾ ಪನ್ನದ್ದು ಎಂಗ್ಲ ಪಂಡ ನಮ್ಮ ಎಲ್ಲೆಲ್ಲಿ ವಿಷಯ ಎಲ್ಲ ಸೆಲೆಬ್ರೇಟ್ ಮಾಡ್ಬೋದು ತುಳು ಅಂತ ಬಂದಾಗ ಒಂಜಿ ಅಂದ್ ಪ್ಯಾನ್ ಇಂಡಿಯಾ ಬಂಡೆ ಕಾನ್ಸೆಪ್ಟ್ ಇದಾದ ಬಂಡ ಮಲ್ಟಿಪಲ್ ಥಿಯೇಟರ್ ಎಟ್ ಎ ಟೈಮ್ ರಿಲೀಸ್ ಸೊ 114 ಥಿಯೇಟರ್ ಒಟ್ಟು ರಿಲೀಸ್ ಆಯ್ನ ಸುರುದ ಸಿನಿಮಾ ಸೈನ್ ಎಂಗ್ಲ ಪ್ಯಾನ್ ಇಂಡಿಯಾ ಅಂತ ಬಂದ್ಬಂದು ಸಕ್ಸಸ್ ಫಾರ್ಮುಲಾ ಬಂದಿದ್ದು ಜನರಲ್ ಅದೇ ಫಾರ್ಮುಲಾ ನನ್ನ ಬೋರ್ಡ್ ಆಗೋದು ಈಗ ಫಾರ್ಮುಲಾಕ್ಕೆ ಇದರಿಂದ ವೈಯಕ್ತಿಕವಾದ ಪ್ರಮೋಷನ್ ಮಾಡ್ತಾರೆ ಜನರಲ್ ಆಗಿ ಎಕ್ಸೆಸ್ ಆರ್ಡರ್ ದಾದ ಅವರು
ಖಂಡಿತ ಒಂಜಿ ಯಾನಿತ್ತೆ ಆತ್ಮ ಅನ್ಪುನಾತ್ ಮಲ್ಲ ಜನ ಆತದೆ ಬಂಡ ಎನ್ನ ಎಕ್ಸ್ಪೀರಿಯನ್ಸ್ ಇಡ್ಪಾನಲ್ಲಿ ತುಳು ಸಿನಿಮಾಡಿ ಏನು ದಾದ ಅನ್ಪುನಾಡು ಒಂಜಿ ಎಡ್ಡ ಕಂಟೆಂಟ್ ಕೊರಡಾವು ಎಡ್ಡ ಕಂಟೆಂಟ್ ಡೆಫಿನೆಟ್ಲಿ ಕೊರಡಾವು ಫಸ್ಟ್ ಸಿನಿಮಾಗೆ ನಮ್ಮ ಅಂತ ಖರ್ಚು ಮಲ್ಪೋಡಾಪುಡು ಬೊಕ್ಕ ಒಂಜಿ ದಾದ ಬಂಡ ನನ್ನ ಪ್ರಮೋಷನ್ ಇಂಪಾರ್ಟೆಂಟ್ ಇತ್ತೆ ಜನಕ್ಕೂ ಬರೊಂದಿಜ್ಜರ್ ಅಂದು ಕೆಲವರ ದಾದ ಬಂಡ ಸಿನಿಮಾ ಲೈಕ್ ಆಯ್ತು ಜನ ಬರ್ಪುನೇ ಇಜ್ಜರ್ ಅವು ಎಂಚಿನೇ ಪ್ರಮೋಷನ್ ಮಲ್ತಿಲ್ಲ ನಮ್ಮ ಮಕ್ಳು ಎಂಚಿನ ದೆತ್ತೊಂದು ಬಂಡ ಇದು ನವನೇ ಅದು ಫಸ್ಟ್ ಕಾಲ್ ಮಲ್ತಿಗೆ ಅತ್ತೆ ಅವು ಎಂಚುಂಡಿ ಪಿಕ್ಚರ್ ಸೊ ಅಂಚದು ಯಾನ್ ಈ ಸಲ ಪ್ರಮೋಷನ್ ಮಲ್ತೀನಿ ಐನ್ ಬತ್ತೊಂದು ಅದು ಬಂದು ನಾನು ಪ್ರೀಮಿಯರ್ ಶೋನೇ ಪ್ರಮೋಷನ್ ಮಲ್ತೀನಿ ಯಾಕಂದ್ರೆ 51 ಪ್ರೀಮಿಯರ್ ಶೋ ದಾಯ ಮಲ್ತೆ ಬಂದು ಹೆಂಗೆ ಗೊತ್ತಿದ್ರೆ ನನ್ನ ಸಿನಿಮಾ ಇಡ್ಡು 100% ಜನ ಪುಗರ್ಜಿಲ್ಲ 90% ಜನ ಪುಗರ್ ಇರೋದು ಹಿಂಗೆ ಧೈರ್ಯ ಇದ್ದಾನೆ ಬಟ್ ನಮ್ಮ ಆಡಿಯನ್ಸ್ಗೆ ಮಲ್ತೊಂದಿಲ್ಲ ಆ ಆಡಿಯನ್ಸ್ಗೆ ರೀಚ್ ಆನದಾಣ ಸೊ ಎನ್ನ ಕ್ಲಿಕ್ ಏನೇ ನಾನು 51 ಪ್ರೀಮಿಯರ್ ಶೋ ದಾದ ಮಲ್ತೆ ಧೈರ್ಯಡ್ ಇನ್ ಕೇಸ್ ಏನಿಲ್ಲ 51 ಪ್ರೀಮಿಯರ್ ಶೋ ಮಲ್ಪನ ಇಂಪಾರ್ಟೆಂಟ್ ಅದು ಸಿನಿಮಾ ನೆಗೆಟಿವ್ ಟಾಕ್ ಆನದಾಣ ಎಡ್ಡೆ ಇಜ್ಜಿಂದ ಬಂಡ ಇವ್ರನ್ನ ನಾರ್ಮಲ್ ಬಿಸ್ನೆಸ್ ಸೈತೆ ಹೋಗ್ನಲ್ವಾ ಇದು ದುಬೈಡ್ನೇ ರಿಲೀಸ್ ಮಾಡ್ಬಿಡ ಎನ್ನ ತಿಗಲ್ ಈತು ಪುಡವೊಂದಿತ್ತು ವಾಲಪ್ ಇದೇ ಬರ್ಪುನೆ ಎನ್ಕಲ್ಲೆದ್ರೆ ಎಡ್ಡೆ ಬಂದ್ಪೆ போது ஃபோன் மல்ತது ஏ தாலேஜ் மாற ஓகே பிக்சர் மினி பண்ணேண்டா ನೆಕ್ಸ್ಟ್ ಓಲ ಪ್ರೀಮಿಯರ್ ಶೋ ಮಲ್ಪೆರಲ್ಲ ಆಪುಜಿ ನಾರ್ಮಲ್ ರಿಲೀಸ್ ಮಲ್ಪೆರ ಆಪುಜಿ ಸೊ ಅಂಚಾದ ಹೆಂಗೆ ಪ್ರೀಮಿಯರ್ ಶೋ ವರ್ಕ್ ಆನದ ಅವನ ಜನಕ್ಕುಲ್ನ ಒಪಿನಿಯನ್ ಎಡ್ಡೆ ಬತ್ತನು ಅಂಚಾದ್ರೆ ಜನಕ್ಕುಲ್ ಕಾಪೆರ ಸ್ಟಾರ್ಟ್ ಮಲ್ದಿರು ಏಪ ಮೂಲೆ ಹಬ್ಬ ಅವಲಿ ಹಬ್ಬ ಊರುಡಿ ಹಬ್ಬ ಅಂದ ಅವು ಸಾಧ್ಯ ಅಂಡ್ ಎನ್ನ ಕೆಬಿ ಪಾತ್ರದ ಅದ ಒಂಜಿ ಸಿನಿಮಾ ಫಸ್ಟ್ ಸ್ಕ್ರಿಪ್ಟ್ಗೆ ಟೈಮ್ ಕೊರೋಡು ಸ್ಕ್ರಿಪ್ಟ್ಗೆ ಟೈಮ್ ಕೊರಂದ ಅರ್ಜೆಂಟ್ ಶೂಟಿಂಗ್ ಮಲ್ಪುನು ಬೊಕೊಂಜಿ ಅಂತೂ ಒಂದು ಪುನ್ ತುಳು ಸಿನಿಮಾ ಬಾರಿ ಒಂಜಿ ಬೇಜಾರು ಮಣ್ಣ ಸಿನಿಮಾಗೆ ನಮ್ಮ 1 ವರ್ಷ ಕೊರ್ಪ ಸಿನಿಮಾ ರೆಡಿ ಆದ ಪೋಸ್ಟ್ ಪ್ರೊಡಕ್ಷನ್ ವರ್ಕ್ಗೆ ಮಾತ್ರ 1 ವರ್ಷ ಕಾಪು ಐಟ್ ಡಿಲೇ ಮನ್ಪು ಮಾತಾಪುಡು ರಿಲೀಸ್ಗೆ ಆನಾಗ ದಾಯ ಎಂದು ಗೊತ್ತುಜ್ಜಿ ಆಯ ಬರ್ಪೆ ಬಂದು ಎಮ್ಮೆ ಕಲೆಕ್ಟ್ ಮಾಡ್ಬಿಡು ಆಯ ಬರ್ಪೆ ಎನ್ನ ರಿಲೀಸ್ ಅನೌನ್ಸ್ ಮಲ್ತಿಬೇಕಂದ್ರೆ ಅಟ್ಟು ಮುಂಚೆ ವಿಚಾರ ಹೋಗ್ತೀರಿ ಯಾವ ಮಣ್ಣ ಹಣ ಅನೌನ್ಸ್ ಮಲ್ತಿದ್ದೆ 2 ವಾರ ತುಂಬ ಪೀರಿಯಡ್ ಬರೋದಿಲ್ಲ ನಿಖಲ್ ಎಂಚ ಬಿಸ್ನೆಸ್ ಮಲ್ಪೋರು ಆಜು ಜಾವ ಹಿಂಗೆ ಬರೋಡು ಬಟ್ ಅಕ್ಕಳ ಪ್ಲಾನ್ಸ್ಗೆ ಪ್ಲಾನ್ಸ್ ಇಜ್ಜಿ ಬಟ್ ಯಾನ್ ಕೇನ್ ಪ್ಲಾನ್ಸ್ ದಾದ ನಿಕ್ಲಿ ಎಂಚ ತಿಪ್ಪೋರಿತೆ ನಿಖಲ್ನ ಯಾನ್ ಆಲ್ರೆಡಿ ಥಿಯೇಟರ್ ಪಾತಿರ್ತೈತಿ ರನ್ ಆಡಿ ಹೆಂಗೆ ಕೊರೋಡು ಹಾಪುಡು ಎಂಚಿನ ಮಲ್ಪೋರು ಅವುಲ ಪ್ಲಾನ್ ಮಲ್ಪುಜೇರು ಯಾನ್ ಬಂದ್ಬುನು ಇದು ತುಯರ ಮಣ್ಣ ವರ್ಷದ 10 ಸಿನಿಮಾ ಬರೋದು ತುಳುಟು ಆತಲ ಬರೋದಿಜ್ಜಿ ಡಿವೈಡ್ ಮಲ್ತಲ್ಲ 2 ತಿಂಗಳಿಗೆ 1 ತಿಂಗಳಿಗೆ 1 ಸಿನಿಮಾ ಬಿಟ್ರೆ ಆಪುಂಡು ನಂಗೆ ಯಾನ್ ಬಂದ್ಬುನು ರಿಲೀಸ್ ಟೈಮ್ ಅಂತ ಕಾಪುಲ್ಲ ನಮ್ಮ ಎದೇ ಎಡ್ಡೆ ಸಿನಿಮಾ ಅಲ್ಬಾಡು ₹1 ಬರ್ಪುಂಡು ರಿಲೀಸ್ ಇಡ್ದು ಮಾತ್ರ ಶೂಟಿಂಗ್ ಆದ ಕಾಸು ಬರ್ಪುಜಿ ರಿಲೀಸ್ ಆಡ ಕಾಸು ಬರ್ಪುನು ಏನ ರಿಕ್ವೆಸ್ಟ್ ರಿಲೀಸ್ ಪ್ಲಾನ್ ಮನ್ಪುಲೆ ಇದು ಅಂಡರ್ಸ್ಟ್ಯಾಂಡಿಂಗ್ ಎಂಚ ಮಲ್ತಿರೋದು ಬಂಡ ಏರೇಳ ಪಾತಿರೋನು ಹಿಡ್ದಿಲ್ಲ ಇದು ಆಕ್ಟಿವ್ ಟೀಮ್ಸ್ ಏರುಲ್ಲಾರು ನಿಖಲ್ ಪಾತಿರೋನು ಇದು ಎಂಜಿನ ಒಂದು ಏರೇರೇರಿಗೆ ಫೋನ್ ಮಲ್ಪುನು 6 ಪಾತಿರೋನಿಗೆ ಎಮ್ಮೆ ಬಾ ಹಿಡ್ದು ನಿಖಲ್ ಅಂಡರ್ಸ್ಟ್ಯಾಂಡಿಂಗ್ ಮಂತುಲ್ಲೆ ಯಾನಿದು ಎನ್ನ ರಿಲೀಸ್ ಆನೆ ನಾನು ಕಾಲ್ ಮಲ್ದೆ ಅಣ್ಣ ನಿಖಲ್ ಬರೋದಿಲ್ಲರಿಗೆ ಅಕ್ಲಿಂಗ್ ಮಲ್ದಿಜಿನ ಕೆಲವರಿಗೆ ಆನೆ ಮಲ್ತಾನೆ ಹಿಂಗೆ ಒಂದು ಸುದ್ದಿ ಬರ್ತಾನೆ ನಿಖಲ್ ಬರೋದಿಲ್ಲರಿಗೆ ನಿಖಲ್ ಬರ್ತಾನೆ ಎಲ್ಲ ಪ್ಲಾನ್ ಮಲ್ತದ ಒಂದು ಚೂರು ಪ್ಲಾನ್ ಮಲ್ಬೇಕು ಬಟ್ ನಾನು ತುಂಬೋಬೆ ಈ ಅಂಡರ್ಸ್ಟ್ಯಾಂಡಿಂಗ್ ಮಲ್ತಿಂದ ಒಂಚೂರು ಬಿಸ್ನೆಸ್ಗೆ ಹೆಲ್ಪ್ ಆಗೋದನ್ನ ಉದ್ದೇಶ ಬೊಕೊಂಜಿ ಪ್ರಮೋಷನ್ ಇಂಪಾರ್ಟೆಂಟ್ ನಮ್ಮ ಎಡ್ಡೆ ಸಿನಿಮಾ ಮಲ್ತಿದ್ದ ಇನ್ನು ಜನಕ್ಕಳಿಗೆ ಇತ್ತೆ ಇನ್ಫಾರ್ಮೇಷನ್ ಎರೆಗಳ ಬೊಡ್ಚಿ ಇದು ಇನ್ಫಾರ್ಮೇಷನ್ ಇತ್ತೆ ಬರೋದುಂಡು ಗ್ಯಾಪ್ ಅನ್ಕೊಂಡು ಎರೆಗಳ ಬೊಡ್ಚಿ ಆ ಸಿನಿಮಾದ ದಾದ ಉಂಡು ಕ್ಯೂರಿಯಾಸಿಟಿ ವಿಷಯ ದಾದ ಉಂಡು ಐನು ಒಂಚೂರು ಜಾಸ್ತಿ ಹೈಲೈಟ್ ಮಲ್ತಿ ಜನಕ್ಕಳಿಗೆ ಮುಟ್ಟಾರ ಟ್ರೈ ಮಾಡ್ತಾರೆ ಗ್ಯಾರಂಟಿ ಅಚೀವ್ ಆಗೋದು ನನ್ನ ನಂಬಿಕೆ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಡೆಫಿನೆಟ್ಲಿ ನಾನು ಅನೌನ್ಸ್ ಮಲ್ಪೋಡು ನಿಂತೆ ಬೇಗೋಡು ಬಟ್ ಎಂಜಾಯ್ ಮಾಡಿದ್ದೆ ತುಳುಂದು ಬಂಡ ಕೆಲವರು ಎಣ್ಣೆರ ಆಮೇಲೆ ದಿನಾಲ ವೀಡಿಯೋ ತುಂಬ ಥಿಯೇಟರ್ ದಾಯಗಂದ ಕೇಂಡ ಯಾವ ನನ್ನೆಲ್ಲ ಪಾಟ್ನ ಕಾಸು ಬೈದನ ಅಂದ್ ಬಟ್ ನಮ್ಮ ಈದ್ 2 ವರ್ಷ ಕುರಿಬೇಕ ಏನ ಬಿಗ್ ಬಾಸ್ದ ಒಂದು ಆಜು ತಿಂಗಳು ಒಂದು ಫ್ರೂಟ್ಫುಲ್ ಆಜು ತಿಂಗಳು ಯಾಕಂದ್ರೆ ಹಿಂಗೆ ಎಡ್ಡೆ ಕಾಸು ಮಲ್ಪುನ ಟೈಮ್ ಹೆಂಗೆ ಈಗ ಗೆಸ್ಟ್ ಆದ ಪೋಂಡೆಲ್ಲ ಕಾಸು ತಿಕ್ಕೊಂಡು ಅದು ನಾನು ಬೇತೆ ಫಂಕ್ಷನ್ಸ್ ತಿಕ್ಕೊಂಡು ಅಣ್ಣ ನಾನು ಮಾತಾ ಬರೀಕಿದೀಯ ಹಿಂಗೆ ಸರ್ಕಸೇ ಇಂಪಾರ್ಟೆಂಟ್ ಹಿಂಗೆ ಬೇದೆಲ್ಲ ಬಡ್ತಿದೆ ಅಪ್ಪ ಎನ್ನ ಮೋಕದೊಂದು ಸಿನಿಮಾವು ಅಂಚೊಪ್ಪನ ನಂಗೆ ಒಂದು ಲಾಭ ಹಣ ಮಾತ್ರ ನೆಕ್ಸ್ಟ್ ನಮ್ಮ ಜೀವನ ತುಂಬ ಹೋಗ್ಬಿಡು ಸೊ ಅಂಚಾದು ನೆಕ್ಸ್ಟ್ ಸಿನಿಮಾ ಒಂದು ಟೈಮ್ ಬೋಡಾವ ಹೆಂಗೆ ಯಾಕಂದ್ರೆ ನಲ್ಲೊಂಜಿ 2-3 ವಾರ ಸರ್ಕಸೇ ಬಿರೋ ನೆಕ್ಸ್ಟ್ ಏನು ಅನೌನ್ಸ್ ಮಲ್ಪನ ಕನ್ನಡ ಸಿನಿಮಾ ನೆಕ್ಸ್ಟ್ ಅವ ಇವಾಗ ತುಳು ಸಿನಿಮಾ ಬೇಗಡೆ ಅನೌನ್ಸ್ ಮಲ್ಪೆ ಬಟ್ ಒಂದು ಮೇ ಬಿ ಒಂದು 1 ಇಯರ್ ಅಲ್ಲಿ ನಾ ಪೋ ರಿಲೀಸ್ ಆಯ್ರಿ ಕನ್ನಡಲ ತುಳುಲ ಮಲ್ಪೊಲಿ ಬಟ್ ದಾದ ಬಣ್ಣ ಸ್ಕ್ರಿಪ್ಟೆಡೇ ಮಸ್ತ್ ವರ್ಕೌಟ್ ಮಲ್ಪೋಡವು ಬಟ್ ನಮ್ಮ ತುಳು ಮಲ್ಪನ ಫ್ಲೇವರೇ ಬೇತೆ ಒಪ್ಪುಂಡು ಇದರ ತುಯರ್ ಬಣ್ಣ ಕನ್ನಡ ವರ್ಕೌಟ್ ಆಪ್ನ ಕಾಮಿಡಿ ಆ ಫ್ಲೇವರ್ ಅಂತ ಬೇತೆ ಉಂಡು ತುಳುಟ್ ನಮ್ಮ ಬರೋಣ ಅಂತ ಬೇತೆ ಟೈಪ್ದ ಕಾಮಿಡಿ ಬರಪ್ಪ ಬಣ್ಣ ಒಂಚೂರು ಪರ್ಫಾರ್ಮೆನ್ಸ್ ಓರಿಯೆಂಟೆಡ್ ಸೊ ಅಂಚಾದ ಆತ ವರ್ಕೌಟ್ ಆವ ಅಂತ ಧೈರ್ಯ ಇಜ್ಜು ನಂಗೆ ಅಂಚ ಅಂಡೆ ಎಸ್
ಎಸ್ ಕಡೆಗಾದ ಮಾದರಿಗಳ ಮಾಧ್ಯಮ ಮಿತ್ರರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಅಂಜನೆ ಎರನಾಲ ಪಾತ್ರನಾಗ ಪುದರ್ ಬಿಡ್ದುಬೋದು ಎರಗಾಲ ಥ್ಯಾಂಕ್ಸ್ ಮಾಡಕ್ಲೆ ಮಾತ ಥ್ಯಾಂಕ್ ಯು ಅಂಜನೆ ಸೋಷಿಯಲ್ ಮೀಡಿಯಾದಾಗ್ಲಿಗೆ ಥ್ಯಾಂಕ್ ಯು ಮಾಡೋಣ ಮಾಧ್ಯಮದಾಗ್ಲ ಐಟ್ ಸೋಷಿಯಲ್ ಮೀಡಿಯಾದಾಗ್ಲ ಬರ್ಬೇರು ಅಗ್ಲಿ ಬಾಬಾ ನಮ್ಮ ಹೆಂಚಿನ ಪಂಡಲ ಏನು ಮಲ್ದು ಬಿಡೋದಿದ್ದಾರೆ ಪ್ರಮೋಟರ್ಸ್ ಆದಪ್ಪು ಆ್ಯಂಡ್ ಅಂಚನೆ ಎಂಕಲ್ನ ಶರಣ್ ಚಿಲಿಂಬಿ ಯಾರು ಆಕ್ಲ ಮಲ್ದೇರು ಅರ್ನ ಸೋಷಿಯಲ್ ಮೀಡಿಯಾ ಮಸ್ತ್ ಸಪೋರ್ಟ್ ಮಲ್ದೇರು ಥ್ಯಾಂಕ್ ಯು ಆ್ಯಂಡ್ ಮಾತ ಸೋಷಿಯಲ್ ಮೀಡಿಯಾ ಇನ್ಫ್ಲೂಯೆನ್ಸರ್ ನಕ್ಲಿಗೆ ಥ್ಯಾಂಕ್ ಯು ಅಂತ ಆ್ಯಂಡ್ ಮಾಧ್ಯಮ ಮಿತ್ರರಿಗೆ ಆ್ಯಂಡ್ ಸ್ಪೆಷಲ್ ಥ್ಯಾಂಕ್ ಯು ಪ್ರತಿ ತುಳು ಸಿನಿಮಾ ಬರೇನಾಗ ಅದನ್ನ ಸಿನಿಮಾ ಒಂದು ಧೈರ್ಯ ಒಪ್ಪುಡು ತುಳು ಜನಕ್ಕೂ ಕೈ ಬಿಡ್ಪುಜೇರು ದಯಪಣಿತ ಎಣ್ಣಲೆ 1.5 ಕೋಟಿ ಪಾಡ್ದು ಈ ವರ್ಷದ ಟೈಮು ಒಂಜಿ ಮೇಟ್ ಸ್ಟೂಡೆಂಟ್ನಾಗ್ಲೆ ಎಕ್ಸಾಮ್ದ ಟೈಮು ಒಂಜಿ ವೇಳೆ ಜನ ಬತ್ತಿಜೇರ್ನ ಎಂಗ್ಲೆ ಬ್ಲ್ಯಾಂಕ್ ನಮ್ಮ ದಾಲೆಜ್ಜಿ 1.5 ಕೋಟಿ ಬಂಡ ಅದು ಎಲ್ಲಿ ಅಮೌಂಟ್ ಅದು ಪಾರಿ ಮಲ್ಲೆ ಅಮೌಂಟ್ ತುಳುಕವು ಸೊ ಅವು ರಿಕವರ್ ಆದ ಜನ ಬಹುಶಃ ಯಾನ್ ಪಂತಜಿ ಮುರಣಿ ಎರಡಲ್ಲ ಬಟ್ ಯಾನ್ ಇನ್ನೊಂದು ರಿಕವರ್ ಆದ ಜನ ನೆಕ್ಸ್ಟ್ ಯಾನ್ ಡೆಫಿನೆಟ್ಲಿ ಯಾನ್ಲ ಕಾಸು ಪಾಡ್ರೆ ಏರಿಗೆ ಬಣ್ಣ ಯಾನ್ ಡೈರೆಕ್ಷನ್ ಬಂದ್ಬಿಡ ಸಿನಿಮಾ ಮಲ್ಪ ಯಾನ್ ಅನ್ನೋದು ಯಾಕೆ ಬಣ್ಣ ಅವು ಒರಿಯನ್ನ ಕಾಸ ಬೆಂದಿನ ಕಾಸು ಮಕ್ಕಳು ಬೆಂದದಕ್ಕಂತದ್ದು ನಂಗೆ ಬಾಡು 1.5 ಕೋಟಿ ಮಾಡಕ್ಕೆ ಬಿಸ್ನೆಸ್ಗೆ ಬಾಡ್ನ 2 ವರ್ಷ ಏತೋ ಬಡ್ಡಿ ಬರುವಾಗ್ಲಿಗೆ ಅಯ್ಯನ್ಕಂತ ಸಿನಿಮಾಗೆ ಬಾಡೋರು ಬಣ್ಣ ಜವಾಬ್ದಾರಿ ಎತ್ತುಕೋರು ಪುಣ ಅಂಜಾದು ಏನಿತ್ತು ದುವಾಲ ವರ್ಕೌಟ್ ಆಗಿ ನಾನು ಆ್ಯಕ್ಟಿಂಗ್ ಮಾಡ್ತದೆ 1 ವರ್ಷ ತುಂಬ ಡೈರೆಕ್ಷನ್ ಮಾತು ಬಿಡ್ತಿ ಪ್ರೊಡಕ್ಷನ್ ಮಾತಾಡು ಬಟ್ ತುಳು ಜನತೆ ಮೋಕೆ ಬಂದ್ಬಿಟ್ಟು ಆಲ್ಬಮ್ ಹಿಡ್ದು ಗಿರಿಗಿಟ್ ಆದಪ್ಪು ಅದನ್ನ ಬಿಗ್ ಬಾಸ್ ಆದಪ್ಪು ಇಡಮುಟ್ಟ ಎಂಕ್ ಮಸ್ತ್ ಸಪೋರ್ಟ್ ಮಾಡಿದಾರೆ ಏತು ಥ್ಯಾಂಕ್ಸ್ ಮಾಡಲ್ಲ ಕಮ್ಮಿ ಬಹುಶಃ ಗಿರಿಗಿಟ್ ಬಂದ್ಬಿಟ್ಟು ಅಂಚಿನ ಒಂದು ಸಿನಿಮಾ ಏನ ಲೈಫ್ದ ಸೆಕೆಂಡ್ ಇನ್ನಿಂಗ್ಸ್ ಅವು ಇಡಮುಟ್ಟ ಕಂದು ಅಂತ ಅದನ್ನು ಸೊ ಜನಗಳಿಗೆ ಥ್ಯಾಂಕ್ ಯು ಅನ್ಪೆ ಆ್ಯಂಡ್ ಈತು ಪೊಡ್ತು ಎಂಕಲ್ನ ಈತು ಪಾತ್ರನ ಅದಕ್ಕೆ ನಿಕ್ಲಿಗೆ ಈ ಪೇಷನ್ಸ್ ಎಂಗ್ಲಿಗೆ ಟೈಮ್ ಕೊಡ್ತಾರೆ ನಿಕ್ಲಿಗೆ ಮಾತಾಡಲ್ಲ ಥ್ಯಾಂಕ್ ಯು ನಲ್ಲ ಬಲಿಪೋಡು ನಿಕ್ಲು ಉಂತ వచ్చి ನಲ್ಲ ಅಂತ ಪ್ರಮೋಷನ್ ಬೋರ್ಡ್ ನಿಕ್ಲನ್ನ ಥ್ಯಾಂಕ್ ಯು ಸೊ ಮಚ್ ಭಜನ ಇದು ಬರ್ತೀರ್ಲಿದ್ದಾರೆ ಥ್ಯಾಂಕ್ ಯು ಮಾತಾಡಲ್ಲ ಥ್ಯಾಂಕ್ ಯು